ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸ್ತುತಿಸಿ ಅಂಬನಿಧಿಯ ಆತ್ಮಜಗೆ ಕೈ ಮುಗಿದು ಪಾದಾಂಬುಜಗೆ ಪುಡಬಿಡುದವರಿಗೆ ಕೈಗತಾಮೃತ
ಶಾಂತರಾಜರು ಅವ್ರನ್ನ ಪ್ರೀತಿನ ಜೋಕ್ಲು ರಡ್ಡಿ ಜನ ಪುಷ್ಪರಾಜ ಬಂದಿದ್ಯಾನೆ ಎನ್ನ ಮೆಗ್ಗೆ ಕಾಂತರಾಜ ಆಂಡ ಜೋಕ್ಲ ಭವಿಷ್ಯ ತಿಳಿದು ಎನ್ನ ಅಪ್ಪಾಜಿ 5 ಕಿಲೋಮೀಟರ್ ಕಡೆ ಬಿಡ್ತು ಕೊರಿಯರು ರಡ್ಡಿ ಜನ ಜೋಕ್ಲೇನೆ ಆಂಡ ಗುರುಕ್ಲೇನು ಗೋಡೆ ಏನಂಚಿನ ವಿದ್ಯೆಲ್ಲ ಯಾನು ಕಲ್ತೋನೆ ಆಂಡ ಎನ್ನ ಮೆಗ್ಗೆ ಶಾಂತರಾಜ ವಿದ್ಯೆ ಕಲ್ಪನೆಟ್ಟು ಒಂತೆ ಫಿರೋಜಾರಿ ಆನ ಬಗೆಯ ಎನ್ನ ಅಪ್ಪಾಜಿಗೆ ಮನಸ್ಸಿಗೆ ಬೇಜಾರುಂಡು ತಾಯೇ ರಡ್ಡಿ ಜೋಕ್ಲ ಎಡ್ಡೆ ವಿದ್ಯೆಯನ್ನು ಕಲ್ಪಡೋದು ಬಂದ್ಬಿಡ ಉದ್ದೇಶಕ್ಕೆ ಬೋಡಾದೆ 5 ಕಿಲೋಮೀಟರ್ ಕಡೆ ಬಿಡ್ತು ಕೊರನೆ ಆಂಡ ಎನ್ನ ಮೆಗ್ಗೆ ದುಮ್ಮು ಮಾಡೋದು ಬಂಡದು ಎಂಕಲ ಆಸೆ ಇತ್ತಿದೆ ಗುರುಕುಲಗಳ ಆಸೆ ಇತ್ತಿದೆ ಐಕ್ ಬೋಡಾದೆ ಪರೀಕ್ಷಾ ರಂಗ ನಿರ್ಮಾಣ ಮಾಡ್ತೇವೆ ಆಂಡಲ ಪರೀಕ್ಷಾ ರಂಗಡ್ಲ ಎನ್ನ ಮೆಗ್ಗೆ ಫಿರೋಜಾರಿ ಅವತ್ತು ಆಂಡ 5 ಕಿಲೋಮೀಟರ್ ಅರಮನೆಗೆ ಬರ್ತದೆ ಅವತ್ತೋ ದಿನ ಆಡಿ ಅಂಡ ಅರಮನೆ ಕುಲ್ಲದು ಮನಸ್ಸಿಗೆ ಒಂದು ಬೇಜಾರು ಐದು ನೋಡೋದು ಅಪ್ಪಾಜಿ ಆಶೀರ್ವಾದ ನಟ್ಟೊಂದೆ ಎಲ್ಲದ ದಿನ ತಾನೇ ನಮ್ಮ ಊರಿನೊಂದು ಜಾತ್ರೆ ನಡಪರ ಉಂಡು ಅವೇ ಜಾತ್ರೆ ನಾಗರ ಪಂಚಮಿದ ಕೊರಲನ್ನು ತೂವಡೆದು ಬಂಡದು ಅಪ್ಪಾಜಿಗೆ ಆಶೀರ್ವಾದ ಪತ್ತೋಡು ಇದಾಡುವ ತೂಕ
ಕಳುವೇರೆ ಎಂಚೆಂಚಿನ ಕಳುವೇರೆ ಮಾಮಲ್ಲ ಕಳುವೇರೆ ಈ ಸುರೇಶ ಕಳುವೆ ತುಂಬುತ್ತೇ ಇತ್ತು ಈ ಮಟ್ಟಿಗೆ ಏಪ ಸೇರಿಯನ ಅವೆಡ್ದು ಬುಕ್ಕ ನಮ್ಮ ಉಂಟು ಈ ಮಿತ್ತು ಮೂರ್ನೇ ಮಿತ್ತು ಮೂರ್ನೇ ಮಾಯಾ ಪೆಂದಿಪ್ಪಡಿ ಮಾಯಾ ಇರಕ್ಕೆ ಏಪ ನಮ್ಮ ಒಟ್ಟಿಗೆ ಸೇರಿಯಾರ ನಿಕ್ಲು ಪೂರ ಮಿತ್ತ ಹತ್ತು ಪಣವುಡು ಉದರಡು ಜಾಗಡೆ ನಾತ ಒಂಜಿ ಕಾಲಡು ಕಾಲ ಇಚ್ಚಾಂದ ಬಂಗ ಬರುಂದಿತ್ತು ಸಾದಿದು ಓಲೋಲೋ ಬೀದಿಡು ಕುಟರೊಂದಿತ್ತ ವಿದ್ಯಾಭ್ಯಾಸ ಮತ್ತೆ ವಿದ್ಯಾಭ್ಯಾಸ ಏತಲ ಉಂಡು ನಮ್ಮ ಕಲ್ತು ನಕ್ಲತ್ತ ಏತಲ ಕಲ್ತದ ಕಲ್ತು ಹೆಚ್ಚಾದ ನಮಗೆ ಬೇಲೆ ತಿಕ್ಕ ಅಂದೆ ಕಲ್ತನೆ ಹೆಚ್ಚಾದನೆ ಕೈ ಕರ್ರಡು ಮಿತ್ತಾತನಿ ಗಾಳಿ ಬರಡು ನಮ್ಮ ಬೋಡು ಕೋಡೆ ಬಾಬು ವಂಚಾಂದ ಆತನ ನಮ್ಮ ತನ್ನ ಕಜಾವ ಗಾಳಿ ವಂಚತ್ತು ಕಲ್ತನೆ ಹೆಚ್ಚ ಕಲ್ತನೆ ಹೆಚ್ಚಾಂದ ಹೆಚ್ಚ ಮಾತ ಹಾಕೊಂಡು ಅಥವಾ ಬೇಲೆ ಇಜ್ಜ ಅಂದೆ ಓಲೋಲ ಇತ್ತ ಆಂಡ ಪ್ರಪಂಚನ ನಮ್ಮ ಸರಿಯಾದ ತುರಿಯ ನಮ್ಮ ಕಲ್ತದ ಒರಿಯಾಗ ಅನ್ಯಾಯ ಮಂತ್ರಕ್ಲತ್ತ ಏನೆಲ್ಲ ಬೇರೆ ಬೇರೆ ನಮಗೆ ಬೇಲೆ ಇಜ್ಜಿ ಬೇಲೆ ಇಜ್ಜ ಅಂದ್ರೆ ಫಲವು ಇಜ್ಜಿ ಸಂಪಾದನೆ ಏಪ ಏನಿಗೆ ಇಜ್ಜ ಅಂದ ಹಾಕೊಂಡ ಪ್ರಪಂಚದ ಬಿಳಗಾದ ಅಂದ ಈಗ ಅಪ್ಪಗ ಗೊತ್ತಾಕೊಂಡು ಅತ್ತ ನಮಕ್ ಇಲ್ಲ ಮರ್ಯಾದೆ ಇರ್ತದ ನಿನ್ನ ಗುಡದಿ ಸಂಪಾದನೆ ಚಂದ ಇಲ್ಲಾಗ ಬಂದಾಗ ಎಂಚ ಮನೊಂದಿತ್ತಾಲು ಅವೇ ಮನೆ ಕಾದು ನಿಂತೆ ಎನ್ನ ಬುಡದಿನೇ ಸೇನಿ ಯಾನು ಬ ಇರು ಲೋಕದ ಅನುಭವನ ಇಂಚ ಸಂಪಾದನೆ ಜನ ಬುಡದಿಗೆ ಕಂಡನ್ನ ಮಿತ್ತು ಮೊಕ್ಕೆ ಬರ್ಪುಜಿ ಕಲಿಕಾಲ ಬಂದು ಅಪ್ರಾಮ್ಯಾಗ್ಲ ಜೋಕ್ಲು ಗೊರ್ಸಿಂದ ಹಾಕೊಂಡು ತಾಯೇ ಪಣವಿದ್ದಿ ಸಂಪಾದನೆ ಇದ್ದಿ ಉದ್ಯೋಗ ಇದ್ದಿ ಅತ ಅಂಚಾದು ಕೂಡ ಕೊಡ್ತಡು ನಮ್ಮನ್ನ ಯಾರು ಮಾಡೋದಿಗೆ ಬರ್ತಿದ್ದೇವೆ ಎನ್ನ ಬುಡದಿನ ಬಾವೆ ಏನನ್ನೇ ಅಲ್ಪಪುರ ಮಲ್ತ ಇಡೆ ಮತ್ತ ಅಲ್ಪಪುರ ಬೇರೆ ನಾಡನ್ನು ಪೋಯ ಊರಿಗೆ போய் ಅಲ್ಪ ಮುಲ್ಪಲಾತಿ ಕೊರಪು ಜೇರು ಅಂಡ ಇಡೆ ಮತ್ತ ದಾಯೆ ದುಂಬುರಿನ ಪರಪರ ಬಲ್ಲೆಂತ ಏಪ್ರ ನಮ್ಮ ಒಂದು ಲೆಂಚ್ ದೀಪ ಮಿತ್ತು ಬೇರೆ ಬೋಡಾದು ಮಿತ್ತು ಪೋಯಿನ ಹಿಡಿದು ಬಕ್ಕ ಆ ಲೆಂಚಿಗೆ ಏಪಲ ತಂಕೆರ ಬಲ್ಲಿಗೆ ಅಂತ ನಮ್ಮ ದಿವರಡಿ ಏಪಲ ಅಂಚನೆ ಇದೇ ಊರಿಗೆ ಬತ್ತ ರಚನೆ ಮಾವೆ ಆಚಾರ ಬಾವಡೆರನ ತೂಯಿ ಬಾವೆ ಆಚಾರ ಬಾವೆ ತಾಯೇ ನಮ್ಮಡದಾಲ ಇದ್ದಿ ಆಯ್ತು ಇದೇ ಊರಿಗೆ ಬೋದು ಒಂಜಿ ಬಾಜನ ದಿಕ್ಕದಂಗ ಸಂಪಾದನೆ ಮತ್ತೊಂದು ಬರ್ಪಿ ಊರಿಗೆ ಒಂದಗಾಯಿ ಮಾಮಲ್ಲ ಜನ ಮುಖ ಬರ್ಪುಣೆ ಒಂಜಿ ಬಾಜನೆ ದೆಕ್ಕೊಡಲ್ಲ ಇರುಗೊಂಜಿ ಬಾಜನೆ ಎತ್ತು ಮಲ್ಲ ಬೋಡಾವು ಈ ಜೀವ ಬಾತು ರಟ್ಟು ಸಾವಿರ ಜಾತ ಅಟ್ಟನೆ ಮಲ್ಪನಂಚಿನ ಮಲ್ಲಕರ ಬೋಡಾವು ಮುಪ್ಪುದಗರ ಐನ ಮಗರ್ತು ಪಾಡು ಐನ ಮಿತ್ತು ಕುಳ್ಳು ಪರ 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 ಐ ಬಿತ್ರ ಕರಿ ಮಾತ ಬುಡೋಡೆ ವೀರ ಉಡ್ತುಂಡ ಬುಡುವೆ ಅತ ಅವಳ ಒಂಜಿ ಕಾಲೆ ಅಂಚೋ ದಾನ ಜಾಗರಂಚಿನ ಪರ್ತುಡು ನಮ್ಮ ಮಾತಲ್ಲ ಒಂಜಾತ ಒಂಜಪ್ಪೆ ಬಾಲೆಲ್ಲಕ ಪತ್ತಪ್ಪೆ ಜೋಕುಳು ಒಂಜಪ್ಪೆ ಬಾಲೆಕ ಒಂಜಾತ ಎನ್ನಮ್ಮೆ ಬೇತೆ ಎನ್ನಮ್ಮೆ ಬೇತೆ ಓ ಅದರ ಬಂಡನ ನಿನ್ನ ಅಮ್ಮೆನ ಬೇತೆ ಇದು ಅಪ್ಪೇನು ಒಂಜೆ ಅಂತ ಆವಡಪ್ಪ ಮಲ್ಲೆತ್ತೆ ಏಪಲ ಅಮ್ಮೆ ಬೇತೆ ಬೇತೇನೆ ಅಪ್ಪ ಏರಿ ಏರೆಗ್ಲ ಹಾಕೊಂಡು ತಾಯೇ ಒಂದ್ ಎಲ್ಲೆ ಪುರುಪಲ ತೂನಗ ದಾನಪ್ಪೆ ದಾನಪ್ಪೆ ದಾನಮ್ಮ ದಾನಪ್ಪೆ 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 ಏನು ಜರ ಹೋತಾರಪ್ಪೆ ಅವನೇ ಒಂಜಿ ಆಡು ಬಲನು ತೂವಡಿಗೆ ದಾನಮ್ಮೇರೆ ದಾನಮ್ಮೆ ಲೆಪ್ಪಣ ಇಜ್ಜಿ ಏಪಲ ಅಪ್ಪನ ಮುಖ ಒಂದೇ
ಆ ಸಂಸ್ಕೃತಿನಿ ನಮ್ಮ ತೂತ ಅದ ಆಂಡ ಬೆತ್ತಿನ ಅಪ್ಪೆ ಒಂಜಿ ಪೊಣ್ಣು ತುಂಬುದ ಹಂಚಿನ ಮಣ್ಣು ಒಂಜಿ ಪೊಣ್ಣು ನಂಕು ನೀರು ಒಂಜಿ ಪೊಣ್ಣು ದೇವೆಲ್ಲ ಒಂಜಿ ಪೊಣ್ಣು ಅವಡು ಆಂಡ ಈ ನಾಗಮಲತ ಕಾಡು ನಮ್ಮ ಉಳ್ಳು ಕಾಂತಾರ ಏತನೇದ ನಮ್ಮ ಕಾಂತಾರದ ಕಾಡು ನಾಗಬನತ ನಡುಟುಳ್ಳ ಅಂಚಿದ ಅರಸನ ಆಳ್ವಿಕೆ ಆಂಡ ಅವೇ ಅರಸನ ಆಳ್ವಿಕೆಗೆ ಒಳಪಟ್ಟಂಚಿನ ಈ ಕಾಡು ಈ ಕಾಡಿಗೆ ಬರಡು ನನ್ನ ತಿಗಲೆಡು ತಂಕಬೋಡು ಏನ ಬರ್ಪುಜಾರಿ ನಮ್ಮ ಆವಾಸ ಸ್ಥಾನ ಮೂಲ ಆಗ್ತದೆ ನಮ್ಮ ಸಾಮ್ರಾಜ್ಯ ಮೂಲುಂಡು ತಾಯೇ ಮಾತಾಡೋದು ಬೋಡಿಗೆ ಈಡೇ ಬಂತಂದ್ರೆ ಪಿರ ಬೋಪುಜಿರ್ತ ಲೆಕ್ಕ ನಾಗವನಕ್ಕೆ ಅವೇತೋ ಜನಕ್ಕಳು ಬರ್ಪೇನು ಪೋಪೇನು ಗೋಡಾಯದ ಪಣವು ಪಾಡುವೇನು ಇದ ತಿರುಗಿ ಅವು ಏನೆಗೆ ಸಂದನು ನಮಕ್ಕ ಸಂದನು ಅದೋ ಅಂಚನೆ ಇಳಿತ ದಿನಟ್ಟು ನಾತ ನಮ್ಮ ಸೇರ್ತಾ ಅನ್ನಗ ನನ್ನ ಎಲ್ಲೇ ಓಡೆ ಪೋಡು ದಾದ ಮಲ್ಪೋಡು ಸಂಪಾದನೆದ ಸಾಧಿ ಅಂಚ ಈ ನಟ್ಟುಲ ಎಕಡೆ ಬಂದ ಹಾಗೆ ಬರೀ ನಟ್ಟು ನಿತ್ರ ಇನ್ನಾದ ನಟ್ಟು ಹಾಕಲಿ ಕುರಿತಾರೆ ಆಂಡ ಎನ್ನ ಅವು ಎದ್ದು ಈಗ ನಟ್ಟದ ನಟ್ಟು ಎಂಟಿ ಏರನ್ನ ಮಂಡೇನೆ ಹಾಕಿದ್ದ ಅವು ಬೇಗ ನಟ್ಟ ಒಂದೇ ಅವು ಐಟು ಬೇಗ ಮಾವೈತಿ ಗೊತ್ತಲ್ಲ ನಮ್ಮ ಐಟು ಮಲ್ಲ ಜೀವ ಗಡ್ಡ ಹುಟ್ಟು ನಾವು ಮಲ್ಲ ವಿಷಯ ಅಂಚಾದ ಬೇರ್ದಾಗಿ ನಮಕ ಮಾತ ಬೇಡ ಹೊರ್ತುನಾರು 54 ವಿದ್ಯೆಡು ಕಲ್ವ ವಿದ್ಯೆಲ ಒಂಜಿ ಅಪ್ಪಗ 54 ವಿದ್ಯೆ ಬಂದ ವೇದ ಶಾಸ್ತ್ರ ಪುರಾಣ ಎಲ್ಲ ಇತ್ತು ಮಕ್ಕಳ ಗಾನಲ್ಲ ಗಾನ ಮಧುರ್ ಜಾವು ಇಲ್ಲಿಯ ಭಜನ ಅಂಚಾದು ಜಲಸ್ತಂಭ ವಾಯುಸ್ತಂಭ ಹೆಂಚಿನ ಪೂರ ವಿದ್ಯೆಗಳು ಪೂರ ಮಂತ್ರ ಮಾರಣ ಇಂದ್ರಜಾಲ ಮಹೇಂದ್ರಜಾಲ ಇಲ್ಲ ಅವು ಈ ಕಲ್ವ ವಿದ್ಯೆ ಅಂಚನೆ ಒಂದು ಕಲ್ವ ಯುದ್ಧ ಮಪ್ಪಡುಂದಾಂಡ ಸಾಮಾನ್ಯ ಒಂದು ಮಲ್ಲ ಇಲ್ಲಿಪ್ಪುಂಡು ಐಕು ಪೋಡುಂದಾಂಡ ಒರಡೆ ಬಾಯರಾಪುಡ ಅವಳು ಏರಂದ ಉಳ್ಳೇರ ಅಟ್ಲಿ ಏರಂದ ಇಪ್ಪು ಜೇರ ಅಟ್ಲಿ ಇದ್ದಂಗ ಕೊಡ್ತೀನಿ ಇಂಚ ಬೋಡು ವಾ ಕೊಡ್తుడు ಬೋಡು ವಾ ಪೆಟ್ಟಿಗೆಗೆ ಏತ್ತು ಪನವು ದೀತೇರು ವಾ ವಾಂಟೆಡ್ ಮಿತ್ತಿರ್ದಿ ಜಪುಡ ಅದು ಏತ್ತು ಜಿಂಜಾ ದೀತೇರು ಪನವನು ಕೂಡ ಇತ್ತದ ಕಾಲಡು ಮಾತ ಓಲೋಡು ದೀಪುನತ್ತೆ ಈಯರೆ ಮಲ್ಲ ಒಂಜಿ ಕಬಾಟಿ ಇತ್ತನಲ್ಲ ಕಬಾಟುಡ ಬದ್ದೆ ಬಂಗಾರ ದೀಪು ಜರಪ್ಪ ಓಲೋದಿ ಕುಂಟಾಡ್ದರ ಒಂಜಿ ಚೀಲದ ಉಳ್ಳೈಡ್ ನೂರ್ತಾಲೆ ಮಾರ್ಪೇರಿ ಗೊತ್ತಾಪುಂಡ ಮಣ್ಣುದಲೈ ಗುರಿ ಎತ್ತದೆ ಐತಲೈ ಪೆಟ್ಟಿಗೆ ಬಾತು ಅವನು ಬೋಡಾಯಿನಾಪು ಜಿಂಜಾ ದೀತೇರು ಅಂಚನೆ ವರ್ತಮಾನ ಕಾಲಡು ಓಲಾಂಡ ಉಂಡ ಅಂತ ನಾನು ಎಂಕು ಇತ್ತ ಸುತ್ತಿದಲ್ಲ
ಕಾಂತಾರಡುಲ್ಲ ಕಾಂತಾರದ ನಡುಟೊಂಚ ಅಂಚಿಡೊಂಜುಂಡು ನಾಗಬನ ನಾಗಬನ ಐತಾ ಬೇಕು ಉಂಡ್ಯಾ ಕನಕಪುರ ಎತ್ತ ನಡುಟೊಂಜುಂಡು ಕಾಂತಾರ ನಡುಟೆ ಸಾಧಿ ಅಂದ ಅವೇ ಮಾತುತ್ತೀನಿ ತಿರುದು ಜನ ನಾನು ಕಾಂತಾರ ರಡ್ಡುಲ ತೂತೆ ಮೂಜೆ ಗೀತೆ ಬಿದಾರ್ದ ಇತ್ತೆ ಒಟ್ಟಿಗೆ ರಡ್ಡೆಲ್ಲ ಒಟ್ಟಿಗೆ ಸ್ವಾಧೀನ ಬಂದದ್ದು ಅಡಿಗೆ ಏನು ಬರ್ಬೇಡಿ ನಿಂತು ಅಷ್ಟೇ ಬೇಗ ಇನ್ನು ಅಲ್ಪ ಉತ್ಸಾಹ ಉಂಟು ಗೆಟ ಅವೇತ ಭಕ್ತಾದಿರು ಬರ್ಪೇರು ಅವೇತ ಪದ್ದೈ ಬಂಗಾರ ಪತ್ತಂದು ಬರ್ಪೇರು ಅದೇನು ತೂದು ನಮಕು ಬೋಡಾಪುನ ಅವೇನು ಬತ್ತದು ನಾಮ ಪುಣ್ಯ ಮನಸ್ಸಿನ ಲೋಕದೇ ಕಣ್ಣಿಗೆ ಆಕೆ ಇತ್ತು ಪುಣ್ಯ ಸ್ವಲ್ಪ ಸ್ಥಾನ ಮಾಡದಿ ಕುಂದ ಅಲ್ಪ ಮಿತ್ತ ಮಿರಿ ಲೋಕದ ದೇವತೆ ನಿರಾಕರಣೆ ರಟ್ಟಪೋತನೆ ಇಟ್ಟಿಗೆ ಅಂತೀನಿ ಯಾಣಿಯರಿ ಈ ಕನಕಬರದ ಅರಸ ಬಂದೇರಿ ಚಂದ್ರವನ್ನೇರಿ
ಅರ್ನ ಮೋಕ್ಯದ ತಂಗಡಿಯಾನು ಎನ್ನ ಬುದಲಿಂಚ ಶಾಂತಲೆ ಬಂದಿಕ ಪುದರಿದ್ದೇನೆ ಆತಿ ಅತ್ತಿ ಅತ್ತಿ ಬಿಟ್ಟಿದ ಸಾಂಗೇರಿ ತಿರ್ತಿನ ಪಿಜಿನ್ಕೊಳವ ಮಿತ್ತದಿನ ಪಕ್ಕೆಗೊಳವ ಎನ್ನ ಜೀವಮಾನಡು ಎಡಿಮೆದ 7 ಭಾಗದಾತೆ ಲೋಪ ದೋಷ ಬರದಿರಕ ಆತ ಬರಲ ಸಾಂಗೇರಿ ಆತಿ ಎತ್ತೆ ಎಲ್ಲಿ ಪುಣೆಗೆಯಾನು ವಿದ್ಯಾವತಿ ಗುಣವತಿ ಅವರ ಉದ್ದೇಶಗಳು ಐಕ್ರಮದ ಗಣಕ್ರಮಂತ ಕೊರಿಯಿದೆ ಅಂಚನೆ ಗುರುಕಲ್ ಬಂದ ಭರವಸೆಯನ್ನು ತಂತೆ ಅರಮನೆಗೆ ಸೇರೋದಕ್ಕ ಒಯ್ಕರ ಬಂದು ಕೊರತಿ ಇಚ್ಚಿನಿ ಆಡ ಮನಸ್ಸೆ ಕೊಂಚ ಬೇಜಾರು ದಾಯಿ ಪಲ್ಲಿಗೆ ಎಲ್ಲಿ ಪುನಃ ಅಪ್ಪನ ಕಲೆ ಉನ್ನಾಳೆ ಅಪ್ಪಮ್ಮನ ಕಲೆ ಉನ್ನಾಳೆ ಎನ್ನ ಪಾಲಿದೆ ಅಪ್ಪೆಗೆ ಅಪ್ಪೆ ಅದು ಅಮ್ಮೆಗೆ ಅಮ್ಮಿರಾದು ಸಾಂಕದ ಮಲ್ಲಮ್ಮಂತ ಎನ್ನ ಅನ್ನೆ ಅಂಚಿನ ಅನ್ನನೇ ಅನ್ಪಟ್ಟಿ ಉಂಡಲ್ಲ ಪೂರ್ವ ಜನ್ಮದ ಪುಣ್ಯದ ಫಲ ಮಂಡಲ ಹೆಚ್ಚಾವಂದು ಆಂಡಲ ಇನ್ನಿತ ದಿನ ಈ ಪೊಲ್ಲದ ಸುತ್ತೈತದ ಗೊತ್ತಿದೆ ಇನ್ನು ದಿನವೂ ಗೊತ್ತಿದೆ
ಗೊತ್ತಾಯ್ತಾ ಮಲ್ಪನೆ ಕಾರಣುಂಡು ಅಂದೇ ಈ ದಿನವು ಇಲ್ಲಿ ಪಂಚಾಂಗದ ದಿನ ಅವು ಮಾತ್ರ ಹೇಳಿ ಗೊತ್ತಾಯಿನ ವಿಚಾರ ದಾಯಿ ಪಂಡ ಪಂಚಾಂಗದ ದಿನ ತಾನೆ ಮಾತಿಯಲ್ಲ ನಾಗ ಬೆಮ್ಮೆರ ಗುಡಿಕದಾಗೆ ಪೋಪೇರು ಬೇಕು ಕಾರಣ ದಾಯಿ ಪಂಡ ನಾಗದೇವರು ಸನ್ನಿಧಾನಕ್ಕೂ ಪೊನ್ನಂದ ನಮ್ಮ ಹೂವೇ ಕಷ್ಟ ಇತ್ತಿನಲ್ಲ ಅಲ್ಪ ಕೈ ಮುಗಿದೆ ಪ್ರಸಾದ ತಂದು ಹೊರಕ್ಕೆ ಬಂದ ನಮ್ಮ ಕಷ್ಟ ಬರಿಯರ ಆಪನಿಗೆ ಆತೆತ್ತಿ ಜೋಕ್ ಮತಿ ಮ್ಯಾಗ ಜೋಕುನ ಅವನ ನೆಕ್ಲಿಗೆ ಜೋಕ್ಲಿಚಿದ ಪಂಡನದ ಆ ನಾಗಬೆಮ್ಮೆರ ಬಳಿ ಗಾಡಿಗೆ ಹೋದು ಬರಕ್ಕೆ ಬಂದು ಬತ್ತಿರನದ ಆಗ್ಲಿ ಸಂತಾನ ಭಾಗ್ಯ ಕೊಡ್ಪೇರಿಗೆ ಮತ್ಮೆ ಅವನಿಂಚಿನ ಪೊಣ್ಣು ಜೋಕ್ಲಿಗೆ ಮತ್ಮೆ ಅವನಿತ್ತ ನಾಂಡ ಅಲ್ಪ ಪೂರ ತಮ್ಮಿಲ ಪಂಡದು ತೀರ್ಥ ಪ್ರಸಾದನಕಳು ಇಲ್ಲಡೆ ಕಂತೆ ಇರ್ನಾಡ ಆಯನತ್ಮಿಗ ಕಳಿಗೆ ಕಂಕಣ ಭಾಗ್ಯ ಪದಗದ ಕೊರ್ಪುಣಿಗೆ ಅಂಚಿನಿ ಕಣ್ಣು ತೋಜನಕ್ಕೆ ಊರಿಗೆ ಅಲ್ಪ ದೇವನ ಆಶ್ರಮದ ಉಂಡು ಪಂಚನಿಗೆ ರೆಡ್ಡ ಬಾಕಿರಜಿ ಅಂಚಿನ ಯಾನಿಗೆ ದಾಯಿ ಬಿದಡಿಗೆ ನೇಕ ಪರವನಿಂಚಿನ ಕಾರಣುಂಡು ಎನ್ನ ಅಮ್ಮೆರಡಕ್ಕೆ ಹನ್ನಡಕ್ಕೇನೆ ಅನ್ನೆ ಪನ್ನಂಚಿನ ಪಾತ್ರದಾನೆ ಒರ್ತಿಯಾದ ಪೋಚ್ ಮಗ ಅರಮಟಿ ಈತಿ ಜನ ಸದ್ಮಾಲು ಪೊನ್ನುಲ್ಲೆ ಅಕ್ಲಲ್ಲಿ ಸೇರಿದ ಅದೊಟ್ಟಿಗೆ ಪೋಂದು ದಾಯಿ ಪಂಡ ಅಕ್ಕು ಮಾತು ಅಲ್ಪಂಚಿನಿ ಬೇರೆ ಹೊರಚಿನ ಪುಲ್ಪುಲಿಪುರ ಮಾಲೆ ಮತ್ತದೆ ಅರಿವನಡು ದಿವೊಂದು ಅಕ್ಲ ಅರ್ಧ ಸಾಧಿಗೆ ತಿಂಗ್ ಬಂದು ಬಂದೇರು ತಡ ಮಲ್ಪುಜಿ ಆಯ್ನತ್ ಬೇಗ ನಾಗಬೆಮ್ಮೆರ ಗುಡಿ ಹೋಗಿದ್ದ
ವಾಸನೆ ಬರ್ಪ ಅರ್ಧ ಹೇಳ್ತೀನಿ ವಾಸನ್ನ ಬತ್ತರ್ಲೆ ಏನಿಲ್ಲ ವಾಸನ್ನ ಎತ್ತೇರಿಗೆ ವಾಸನೆ ಬರಂದಲ್ಲ இந்த கையூதிரா போகுதல ವಾಸನವರಂತೆ ಅಂತ ಪರಿಮಳ ಗಂಗಾವೇನು ಬರೋದು ಕುಂತದ ಮುಂಚೆ ಹಚ್ಚಿದ್ದೀನಿ ದೂರಂತ ಮಾತಿಲ್ಲ ತಾಯಿ ಪಂಡವಕ್ಕೆ ಅವು ಏನ್ ಸರಿ ಇಲ್ಲ ಮಾರಾಯ್ಕೆ ಈ ಸರಿ ನಾನು ಇಕ್ಕ ಮಾತಿ ಗೊತ್ತು ತೂಪನಗ್ಲೆ ಗೊತ್ತಾ ತೂಪುನಗ್ಲೆ ಎಂಚಲೆ ಪಾಡು ಮಂಜಾಲ ಸಿಕ್ಕದಕ್ಲೆ ಮಾತ್ರ ಮಂಜಾಲೆ ಅವನೇಳಕಂತ ಐಕೆ ಏನ್ ನೆನ್ಪೇಳ నేను చూదానికి కొంచెం బాగా మనస్సు కొంచెం ఇరుమైన అప్పుడు ఇచ్చినాయవు సోకులు నీకు ఆంధ్ర రాకవు ఇప్పుడు అవు ఎక్కడ ಬೇಗ ಬರ್ತೀನಿ ನಿನ್ನ ನಾಳೆ ನಕ್ಕುಂಡು ಈ ಮಿತ್ತದ ದಂಬೆ వారి పొన్ను అంటారు రంపేలేకొల్లా నేను తూది నిండే నిన్న విలాసಕ್ಕೆ ಎನ್ನದು ಪುರುಷೋ ತೆಂಕಿದ್ದಿ ನಿನ್ನ ತೂದ ಯಾನಿಗೆ ಪರ್ತಿನ ನಿಕ್ಕೆ ಕಣ್ಣನ ತೋಚ್ಚಾಂದಿ అయినా అయ్యారా పున్న బరంతే ಇದು ನಿನ್ನ ತೂದನಾಗ ತಾನೆ ನಿಂದೊಂದು ವಿಲಾಸ್ಗೆ ಏನು ಇಚ್ಚಿನವು ಅವು ನಿನ್ನ ವಿಲಾಸ ವಿಲಾಸ ಅವು ನಿಕ್ಕು ದಾಂತ ಜಾಪನ ಅಂದ ಈ ನಿನ್ನ ಪುಟ್ಟಾಯಿನ ಎಪ್ಪೆ ಇಚ್ಚಿನವು ನಿನ್ನ ಪುಟ್ಟಾಯಿನ నేను పుట్టిన సాకులేనా ఎన్న ఇంకేరుంది నీకు అట్లా నిక్కి నీకు అట్టిచ్చు ఎన్న పుట్టిన అట్లే నప్పేమి అట్లమే ఈ ఒల్పదాలు ఈ ఈతుగోర్లు గంగి ಸಿಂಗಲ್ ಏರಿ ಉಲ್ಪದಾಳಿ ಇಡಕಾಯಿ ಭತ್ತ ನಿಂದ ಪಣುವಣ నిక్కించిన ఎన్న విలాస నిక్కి పోడ అందయ్య విలాస నుంచి పడతాడ ఐటి తక్కన జనకులు పోడు యోగిత దక్కులు పోడు నీకు బాకీ ఊరు దాటిగా నిన్న విలాస పన్నీర్ సన్నిలా మీటి ఎంటొంది పన్నీర్ అన్నగా నీకు సంతంద ಸಂತಾನದ ವಿಲಾಸದ ಈ ಮೂಕುಮುಟ್ಟ ಪಡ್ತ ನಿಕ್ಕು ಉಂತೆರ ಅಚ್ಚೆಚ್ಚಿ ಇನ್ನ ಕೈತರ ಉಂತೆರ ಇಂತ ಯೋತೆರೆ ವಾಸನೆ ಬರೋದಿಲ್ಲ ಇದನ್ನ ಐತೆ ನೀತನ ಐಟು ಮೀಯರತ್ತೆ ಪರಿಯರ ಗೊರಡಿ ಪರಿಯರ ನಾಚ್ಕೊಂಡದ ಮರಿಯದ ಉಂಟು ಬತ್ತಿನ ಸಾಗಿ ಪೋಡ ಸರಿ ಹೋಯ್ದಿನ ಯಾನು ನಿನ್ನ ಏನೆ ವಿಲಾಸಗೆ ವಿಲಾಸ ಯಾನ ಪಂತ ಯಾನ ಇತ್ತಗೆ ಏನ್ ಬೆಂದಂಗಳೆ ಎಚ್ಚಿನ ನಾನು ನನಗೆ ಆಪುಂಡ ಜಮನು ಎಂಚಿನ ಆಪುಂಡ ಎಂಚಿನ ನಿನ್ನ ಇಂಗು ಒಂಜಿ ಅರಗಲಿಗೆ ಸುಖವು ಸುಖಕ್ಕೆ ಯಾನಿ
ఏరు అరసుకు మన ఎంక అరసుల మగల్ల పుడు ఎంకి ఏర్ల అంది ఈ నాచి మధ్య నీకు ఓవులాపుడు నీకు ఓవులాపుడు ಎಂತ ಮಾತಾಡ್ನ ಜಾನತ್ಯ ಅಂದೆಯ ನಿನ್ನ ಮೋನಿನ ಸರಿಯಾದ ಕನ್ನಡಿಯಲ್ಲಿ ದೂತನಾಗಿ ತಾಯಿತು ಮೀ ಒಂದು ಎಷ್ಟು ಸಮಯದ ಅವು ಕೂಡ ಬತ್ತಿ ಕಡೆ ಬಂತು ನಿನ್ನೊಂದು ದುತ್ತ ಐತನ ಓ ನಕ್ಕೂರು ನಕ್ಕೂರು ಗಿಡ ಏರ್ತಿರ ನಿನ್ನ ಮುಂಗುಳಿ ಮಸುಂಟದ ಮುಂಗುಳಿ ಮಸುಂಟು ಉಚ್ಚಿ ಬತ್ತಿರಟ್ಟೆ ನಂಗೆ ಗಂಜಿ ಗಂಜಿ ಗಡ್ಡೆ ನಾಚಿಕೊಂಡು ನಾ ಹಣೆ ಜನಕ್ಲು ಸೇಡಿ ನೆಚ್ಚಿನ ಜಾಗಡಿ ಒಂಜೋಕ್ಲ ಬಿತ್ತು ಕೈ ಮಾಡಂದುಲ್ಲ ನಿಕ್ಲೆ ದಾದ ಮಾಡ್ತಂದುಲ್ಲ ನಿಕ್ಲನ್ನು ತೂನಗ ಕಳುವರ್ಲ ಕೆರೆ ತೊಯ್ದೊಂದು ಇಂಚಿನ ಕೆಲಸ ದಾಯ ಮಾಡ್ತಂದುಲ್ಲ ಈ ಲಡಾಯಿಗೆ ಬರಂದಿಲ್ಲ ಅಂದೆ ತಿಗಲೆ ಕೊರ್ದು ತಾಂಟೆನ ಬತ್ತಾಡ ಬಿಚ್ಚಾವ ಅಂದ ಕಾರ್ಯ ಅನ್ನದಾನ ಇಂದು ಮೂಲ ತೂನಾಗ ಗೊತ್ತಾಗುಜ ಜಾತ್ರೆಗಿಂದೆ ಬೈದ್ರಾಗ್ಲಿ ಎಂಕ್ಲು ಜಾತ್ರೆ ಅಲ್ಪನೇ ಬರ್ಪುಡಿ ಜಾತಿ ತಿಕ್ಕುದು ಅವಳೇ ತಿಕ್ಕುದು ಜನ ಅವಳು ಸೇರ್ವೇರ ಅಲ್ಪ ನಮ್ಮ ಉಲ್ಲ ದೇವರನ್ನ ಎಂತ ಕಾರ್ಯ ಅಲ್ಪ ನಿಕ್ಕಿಲ್ಲ ಈ ಮಕ್ಕಳ ಕಟ್ಟಿ ಬಂದು ನಿನ್ನ ಕಟ್ಟೆ ಎತ್ತು ಬಲದುಕ
ಬೆಳೆದೊಂದು ಅಡ್ಯಾರಡ ಒಲ್ಪಲ ಹಾಕೊಂಡು ಅಂಚ ಮಾಂಸದಲ್ಲಿ ಹಾಕುಡ ನೀಕ್ಲಿಯಾಗ ಹಾಕುಜಿ ಹಾ ನೀಕ್ಲ ಪುರ ಗುಟ್ಟುಡದ ಸರಿ ಮುಂಚೆ ಹಾಕುಜಿ ನಾಲ್ಕು ಕಾರು ಉಂಟೊಂದಿಲ್ಲ ರಟ್ಟಿ ವಾಸನೆ ಬರೋದುಂಟು ವಾಸನೆ ಬರುವುದ ಬರ್ನ ವಾಸನೆ ನಾನೆಲ್ಲ ಬರ್ತಾನೆ ಉಳ್ಳೆ ಈಗ ಇನ್ನೊಟ್ಟು ಬರ್ತಾನೆ ಅಪ್ಪ ಆರ್ನೊಟ್ಟಿಗೆ ಎಂತಿದ್ದಾನೆ ಎಂತ ಬರ್ಲಿ ಎಂತ ಅದೆಲ್ಲ ಬರ್ತಾನೆ ಕೇಳಿ ಗೊತ್ತಿಲ್ಲ ಅಥವಾ ಸ್ಥಿತಿ ತುಳಿಯನೇ ಹೆಚ್ಚಾಗ್ತಾನೆ ನಾನು ಕೆಟ್ಟ ಕೂರ್ನಾಗ ಸ್ವಲ್ಪ ಬೈಕಿದ್ದು ಗೊತ್ತೇನೆ ಅಂಚಾದಿ ಅದನ್ನೊಟ್ಟಿಗೆ ಸೇರಿಸಿ ಕಂಗೆರತ್ತಿ ಈ ಮೂತು ಉಟ್ಟ ಬರ್ತೀನಿ ಒಂದು ಕೊಡ್ತಲೇ ಬೆಗರ್ಲೆ ಕಾಣಲಿ ಬ್ರಹ್ಮದ ಸಂಪದ ಓಲ್ ಬ್ರಹ್ಮಗಾಯ್ತಾರೆ ಈ ನಿನ್ನ ಮೋನೇನು ಸರಿಯಾದ ಚಿಂತನೆ ಎಲ್ಲ ಮೊನ್ನೆ ಎಂಟು ತೋರಿದೆ ಎಲ್ಲವರ ಸರಿ ಕನ್ನಡಿ ಇಡ್ತೀವಾಗ ಎಲ್ಲ ಪುಸ್ತಕ ತಂದದ್ದು ಇಲ್ಲ ಒಂದು ಮುಚ್ಚಿಂಟಾವು ಅದ ಮುಚ್ಚಿ ಮುಚ್ಚಿಂಟು ಎಟ್ಟಾಗ್ಲಿದೆ ಹಾ ಕೋರಿಗಟ್ಟೆ ಇಲ್ಲ ಮುಚ್ಚಿಂಟು ಮುಚ್ಚು ಸರಿಯಾದ ಮುಖ್ಯರ ಹಾಕುದು ಮುಚ್ಚು ಇಟ್ಟುಕೊಂಡ ಮುಕ್ಕ ಜನ ಸಹಾಯ ಮಾಡೋದು ಅಂಚಿಪ್ಪನಾಗ ಈ ಜಾತ್ರೆದ ಸಂಭ್ರಮದು ಒಂದೊಂದು ಕೊಂಡನ ಕೂದು ಕೈಮಾಡ ಮುಗ ಕೋರಿಗೆಲ್ಲ ಕೊಂಡನ ಮಿತ್ತು ಕೈ ಬಾಡು ವೆಂಕಟನ ಮಲ್ಲ ಯಾನ್ ಈರೇ ನಾ ಎನ್ನತ್ತಿನ ಗತ್ತ ನಮ್ಗೆ ಪುರ ಈ ನಾಚಿನಾಗೆ ಮಾಡ್ಕೊಂಡಿಲ್ಲ ಏಯ್ ಅಂಚತ್ತು ಅಂಚ ಮಲ್ಪ್ಯರ ಬಲ್ಲಿ ಬಲ್ಲಿ ಹೇಳ್ದವರ ಉಳ್ಪಟ್ಟಿ ಕೋಪನಾತ್ ನಾನು ಬಿಡೋದು ಏ ಅವು ಇದೆ ಚಾಯನೇದಲ್ಲ ಇದೆ ಅಚ್ಚ ಬಂದ್ರಲ್ಲಿ ಇದೆ ಕೊಂಚ ಮರ್ಯಾದೆ ಕೊಡ್ತೀಯ ದುಡ್ಡು ಆಯ್ತದು ಅಂಚ ಬನ್ನೋದು ಈ ಸಮಾಧಾನ ನಡುವಲ್ಲ ಏನದ ನಿಕ್ಕು ಸಮಾಧಾನ ಸರಿಯು ಹರಿಸಿದಲ ಕರುಣಿ ವಿಮಿಗಳಾಗಿ ನಾಚುತ್ತ ಹರುಷದಲ್ಲಿ ಬಂದಾಗ ಪಾದ ಪದ್ಮಗಳಿಗೆ ಮನಸುಂದರ
ಬುದ್ಧಿ ತುಂಬ ಅಪ್ಪನನ್ನ ಎನ್ನ ಮಾನ ಪ್ರಾಣ ಉಲ್ಪೋತ್ವದಾನ ಅಂದಪ್ಪ. ದೈವಲೆಕ್ಕ ಬರ್ತದೆ ಎನ್ನ ಮಾನನು ಪ್ರಾಣ ಕಾತನಿಂచిన ಪುಣ್ಯಾತ್ಮೀರಿ ಸತ್ಯ. ಈರಿ ಹಾ. ಎನ್ನ ಊರೊಲ್ಪ ಎನ್ನ ಪುದರಿಂచిన ನಿಂಕ ಬಂದವರ ಎನ್ನ ಪುದರಿ ಹ್ಮ್ ಎನ್ನ ಪುದರಿ ಕೇಳೋಣ ಎನ್ನ ಕರ್ತವ್ಯ ಇತ್ತು. ಅಂದೆ ಓ ಪೊನ್ನೆ ಪೊರ್ಲುದ ಪೊನ್ನಿ ಜಾತ್ರದ ಸಂಭ್ರಮಡಿ ಹಾ ಪಾಲ್ಗೊಳ್ಳೋಡೊಂದು ಬತ್ತನಾಲಿ ಸರಿ ಆ ಪೊರ್ತುಗು ಕಳುವರಿಯರು ಬರ್ತದೆ ಹ್ಮ್ ಇನ್ನ ಮಿತ್ತೆ ಆಕ್ರಮಣ ಮತ್ತೊಂದು ಅಂದೆ ಆ ಪೊರ್ತುಗ ರಕ್ಷಣೆ ಮಾಡ್ತೇನೆ ಆಂಡ ಹಾ. ಎನ್ನ ಪರಿಚಯ ನೀ ಕೇಳೋದು ನಿಜ ಯಾನೊಂದು ಸಾಮಾನ್ಯವಾದ ವ್ಯಕ್ತಿಯತ್ತೆ ಈರಿ ಅರಸು ಮದೆ ಕುದರಿ ಈ ಗೇಂಡುದಪ್ಪ ನಾಗಪುರ ಬಂದಿದೆ ಓಹೋ ನಾಗಪುರಕ್ಕೆ ಶಾಂತರಾಜರು ಹಾ ಆರ್ನ ಪ್ರೀತಿದ ಮದೆ ಯಾರು ಪುಷ್ಪರಾಜನ ಪುದರ್ ಕೈ ಮುತ್ತಂಡಿರಿ ಆಂಡ ದಾನಿ ನಿನ್ನ ಪೊರ್ಲು ತೂನಗ ನಿನ್ನ ತುತ್ತೈತನು ತೂನಗ ಹಾ ಈ ಸಾಮಾನ್ಯ ಒಂಜಿ ಪೊನ್ನತ್ತು ಅರಸು ಮಗಳಾದಿ ಕೊಡುದು ಪಂಪುನವು ಎನ್ನ ಮನಸ್ಸಿಗೊಂದು ಆಲೋಚನೆ ಹೋಗುದು ಸತ್ಯ ಪಂಚಾದಿ ಪುನಗ ನಿನ್ನ ಊರೋಳು ಹಾ ಈ ಒಲ್ಪದಾಳು ಸರಿಯಾದ ಪಣವನ ಇದು ಎನ್ನ ವಿಳಾಸಗಳು ಹಾ ನಿನ್ನ ವಿಳಾಸ ಮನಸ್ಸಿಗೆ ಬಾರಿ ಸಂತೋಷ ಉಂಟು ತಾಯಿ ಎಕ್ಕಡೆಯನ್ನು ಗುತ್ತೈತನ ಮಾತಾಡ ಹಾ ಈ ಎಟ್ಟನಾರ ಮಾಡಿ ಹಾ. ಎಟ್ಟೆ ಮನತರಣ ಪುಣ್ಯ ಇಚ್ಛಾ ಬಂದು ಅಂದು. ಐ ಗಾತ್ರ ಆಂಡ ಇನ್ನ ಪರಿಚಯ ಹಾ. ಎನ್ನ ಪರಿಚಯಕ್ಕೆ ಬಂದದಾರೆ ಹಾ. ನಾನೇ ಇರಿ ಬಂದು ಹಾ. ಆಂಡ ಇನ್ನ ಪರಿಚಯ ನನಗೆ ಎನ್ನ ಪರಿಚಯ ಬಂದಾರೆ ಹಾ. ಆಂಡ ಇನ್ನ ಪರಿಚಯ ಬಂದಿದ್ದಾನ ಅಪರಾಧ ಹಾಕೊಂಡು ಅಂದಪ್ಪ ಪನಗೆ ಸತ್ಯ ಹಾ. ಆಂಡ ಏನು ಕ್ಯಾನ್ ದೂರದಲ್ಲದ್ದು ಆಹಾ. ಯಾನ್ ಕೈತಾಳ್ದಾನೆ ಕೈತಾಳ್ದಾಳು. ಅಂದೆ. ಏನಪ್ಪ? ಕೇಂದು ಪರಿ ಹಾ. ಕನಕಪುರ ಹಾ, ಹಾ, ಹಾ. ಕನಕಪುರ. ಅಂದು ಹಾ. ಅಲ್ಪದ ಸರಸುಲೆ ಏರ್ಪಂಡ ಏರು? ಚಂದ್ರವರ್ಮೆ ಓಹೋ. ಎನ್ನ ಮೋಕೆದ ಎನ್ನಾಡ್ರೆ ಚಂದ್ರವರ್ಮನ ಮೋಕೆದ ತಂಗಡಿಯ ಮೋಕೆದ ತಂಗಡಿ. ಅಂದೆ ಹಾ. ಎನ್ನ ಕುದರಿ ಹ್ಮ್. ಶಾಂತಲೆ ಬಂದು ಕುದರದಿದ್ದೀರಿ ಶಾಂತಲೆ. ಅಂದೆ ಎಷ್ಟೇ ಉದಾರಿ. ಇನಿ ಬತ್ತಿನ ದೂರ ಹಾ. ಇನಿ ಪಂಚಾಮಿದ ದಿನ ಹಾ. ಈ ಪಂಚಾಮಿದ ದಿನದಾನಿ ಹಾ. ನಾಗನ ಗುಡಿಗೆ ಬರ್ಪುನಾಲಿ ಆನೆ ಹಾ. ಅಂಚೆನಿ ಸಗಿನಕಲ್ಲಿ ಮಾತಾ ಕೂಡುದು ಹಾ. ಅದನ್ನ ಜೊತೆದ ಏನ್ ಬತ್ತನಾಡಿ ಆನೆ ಹ್ಮ್. ಬತ್ತಿನಿಂಚಿನ ಪುರ್ತರು ಹಾ. ಇಂಚಿನ ಘಟನೆ ಪೂರ ನಡೆದುಕೊಂಡು ಹಾ. ಏನು
ప్రాణకాంత పుణ్యాత్మీరి ఆ. ఎన్న పరిచయం పండయానే నిన్న పరిచయం పండుదాండి ఎన్న పరిచయంలో పండుదాండి పండుదాండి ನನ್ನ ಮುಲ್ಪ ದಾದ ಬೇಲೆ ಏನು ಬರ್ಪೆ ಪರಿಚಯ ಮುಖ ಮುಲ್ಪುಂತು ಆಣಿತೆ ಪಾತಿರ್ದಾಂಡ ಆಡಲ ಇದು ಎಕ್ಕು ಪಾತಿರ್ದಾಂಡಿ ಇರಿಕು ಪಾತಿರ್ದಾಂಡ ಆಂಡ ಇನ್ನ ಪಾತಿನಂತೆ ಬಾಕಿ ಉರಿಡಾ ಅಂದು ನಿನ್ನ ಪಾತಿರ ದಾದವು ಅಂದು ಕುಂತೆ ಬಾಕಿ ಅದು ಉರಿದಿಡು ಅವನು ಉರಿನೇ ನಾನು ಸೀದಾ ಅರಮನೆಗೆ ಪತ್ತೊಂದು ಪೋಯಿಂದಂಡ ಅವನ ಕೊರಕದು ಯಾನಿ ಕೊಡಾಕುಂಡು ಐಕಾದ್ರ ಕೊರಕದ ಪುಣಿಗೆ ಇವನು ಕೊರಗಿರ ಬಲ್ಲಿ ఆయన బల్లి మానసిక కాదు అందండి శివపునికి అంచాయన బల్లి అంచాయన బల్లి ఎత్తనందా యా నీరడ పన్నుడు ఎత్త దాద పన్నుడు అందు ఆడ ఎంచే పంపిని ఇట్టే పంపునేని పూర పండుదాండి నన్నల మనేరుండు నీకు ఉండు ఆయన ప్రాయపత్తిన పుణ్యాన్ని పొన్ను పంపునకి నాచికి పంపినది కోటి దొరికి లకకి అవి రేపలకు దాంట్లో పోయార బల్లికి అవి కర్తనే వేతే అప్పునికి ఆండ వీని పనులు ఇచ్చానండ ఉపాయించి ನಾಚಿಕೆದ ವಿಷಯವನ್ನು ಮುಲ್ಪವರ್ಧನೆ ತಾಯಿ ಅದು ನಾಚಿಕೆದ ವಿಷಯ ಅಂಚ ಎಂಕುಂಡತಿ ಕುಂತು ಅತ್ತಿ ಅನ್ಕೊಂಡಿನಿ ದುಃಖದಾದ ವಿಷಯ ಅತ್ತೆ ಎಂಕು ಮತ್ತೆ ಕೈ ಟುಗರು ಅಯ್ಯೋ ದೇವರೇ ಅವಳ ಅತ್ತಿ ಟುಗುರತ್ತ ದುಃಖದಾದ ಆಡಿರಿ ನಿತ್ಯರ ಒಂದು ಅರ್ಥ ಪೂಜ ಪೊನ್ನಡ ಮನಸ್ಸುದಾದ ಬಂದೆ ಅತ್ತಿ ಈತ ಬಂಡಾತ ಎಂಕ ಅರ್ಥ ಆಗ್ಬಿಡೆ ಅವಂದು ಸುತ್ತು ಬಲಸುದಿ ಅನ್ಕೊಂಡ್ಪುಜಿ ನೇರವಾದ ಮಾತೇನು ಅರ್ಥ ಆಗ್ಬಿಡು ಇನ್ನ ಎಕಡೆ ತುವಿನಡ್ಬೇಕನೆ ಇನ್ನ ಜೀವನೋಡು ಎಂಗ ತೀರ್ಮಾನ ಮಂತೆ ಎಂಚ ಗೊತ್ತನೆ ಎನ್ನ ಬದುಕನ್ನು ಮದಿಮೆಂದು ಇತ್ತಂದಾಂಡ ಅವು ಈರೇನೇ ಪನದು ಅಲ್ಲಿ ಕಾತ್ರ ಪನದುಲ್ಲೆ ಆ ಪೂಜಿನ ಪನಡೆ ಕೆರಂಗ ಒಡ್ಡದಕ್ಕೆ ಏನದುಲ್ಲೆ ಎನ್ನ ಕೈಪತ್ತಿ ಎನ್ನ ಬದುಕು ನೀರು ಉದ್ಧಾರ ಮಂಕೊಡು ಎನ್ನ ಮದಿಮೆ ಆ ಓಡಿಯೇ ತಾನೆ ಎಷ್ಟೇ ಪಾತೆರ ಬಂಡ ಈ ಪಾತೆರ ನಿನ್ನ ಬಾಯಿಡಿ ಬರಡುದು ಬಂಡದು ಯಾನ ಸಾತೊಂದಿಟ್ಟೆ ದಾಯ ಬಂಡ ಅವು ಯಾನಾದ ಬಂಡ ಅವು ಇಟ್ಟೆ ದಾಯ பொன்னன மனசு சரியோட ஆண்ட நின்ன பாயிட்டு பருடு அஞ்சாது ಈ ಬಂಡಿನ ಪಾತೆರ ಕೇಳಿದಾನ ಎಂಕ್ ಸಂತೋಷ ಅಂದು ದಾಯ ಬಂಡ ಎನ್ನ ಜೀವನಲ್ಲ ನಿನ್ನಂಚಿನ ಕೊರ್ಲದ ಪೊನ್ನನ ಮದ್ನೆ ಅವಳದ ಬಂಡನ ಆಲೋಚನೆ ಎಂಕಲ ಉಂಡು ಎಂಕಲ ಮನಸ್ಸಿತ್ತು ಅಂದಿ ಒಂಜಿ ಪಾತೆ ದಾಯ ಬಂಡೆಗೆ ಈ ದೇವನ ಈ ನೇತನ್ನೆ ಪಂಚಮದನಿ ಯಾನಾದ ದಾನೆ ಬರಡು ಅವು ಈರಾದ ಈ ಜಾತಿಗೆ ದಾಯ ಬರಡು ನಮ್ಮ ಇರುವೆರಿ ಈ ಜಾಗದ ದಾಯ ಒಂಜಿ ಅವಡು ಇದಕ್ಕೆ ಮಾತ ಕಾರಣ ಆರಿ ದೇವರನ್ನ ಅಂದ ಅಂದು ಅಂಚಾಗಿ ಪುನಗ ಮುಲ್ಪತ್ತಿ ನಮ್ಮ ಮುಲ್ಪತ್ತಿ ತೀರ್ಮಾನ ಮಾಡ್ತಿಂಡಲ್ಲ ಗುರು ಹಿರಿಯರನ್ನ ಆಶೀರ್ವಾದ ಬೋಡು ಒಪ್ಪಿಗೆ ಬೋಡು ಅಂಚಾದಿ ಪುನಗ ಎನ್ನ ಅಪ್ಪ ಆಗಿದೆ ಅವನು ಕೇಳಿದೆ ಮಾತೇಳಿ ಅದನ್ನ ಒಪ್ಪಿಗೆ ನೆತ್ತೊಂದು 5 ಬುಕ್ಕ ಬಂದೆ ಎನ್ನ ಅಣ್ಣಯ್ಯನ್ ಪನ್ನಲಕ ಉಳ್ಳೇದು ಎನ್ನ ಅನ್ನಡ ಪನ್ನದಡ ಖಂಡಿತ ಚಾಚು ಪನಲಿ ಖಂಡಿತ ಅಣವಸ್ತು ಅಂತ ಬರುವೇರಿ ಅಂಚಾದಿ ಪುನಗ ನನ್ನ ಮದ್ಮೆದ ಮಂಟ ಬಡ ನಿರೀಕ್ಷಣೆ ಪುಗ ಹಾವು ಕಡೆ
ಬೇಡ ಬಂದಿದ್ದಾರೆ ಎಂಟು ಎನಕು ನಾನು ಅವರ ಮಂಡೆ ಊರಿನ ಮುಟ್ಟಿನ ನಡಮಾನಿ ಬಂದು ಏನಾಂಡಲ ಸಿಲೆ ಕೊಡ್ಕೊಂಡ ಅವು ಸೈ ಕೊಣ್ಣಾದ ಮುಟ್ಟುಳ್ಳ ಬೇಜಾರಿಕ್ಕೆ ಆನಾದಿಯನ್ನ ಕುಟ್ಟಾರಲ್ಲಿ ಒಂದು ಆನಾದ ಕುಟ್ಟಿನಾದಿ ಈ ಭೂಮಿನಲ್ಲಿ ಮನೆಯಲ್ಲಿ ಹೊರ್ಕೊಡ ಏನಾಂಡಲ ಉಂಟ ಲೆಕ್ಕ ಬಾಟೆಯನ್ನು ಹೇಳಲಿಕ್ಕೆ ಅಂತಿನ ಸಿಕ್ಕಿ ಹೆಚ್ಚು ಮತ್ತೊಂದು ಕಾಳೆ ಮಲ್ಪುರವಾಣಿ ಹೇಳ್ತಾರ ಹಣ ಬರೋಣ ಪೂರ್ವ ಜನ್ಮರು ಮಾಡ್ತಾರ ಆ ಪಾಪದ ಫಲನ ಧ್ಯಾನಿತ್ತಾರ್ತು ಒಂದು ಬೇರೆ ಪಂಡಿತ ಸಾಯ್ತು ನಮ್ಮ ಬಂದವರು ಏದಾರ ಪಂಡಿತ ಸಿಕ್ಕಾಯ್ತು ಅನ್ನದಾನ ಒಬ್ಬರು ಬಂದು ಎದುರ ಜೀವನೋಡು ಹಿಂಚಾಕು ನಿನ್ನ ದಾರ ಮಲ್ಪರ ತನ್ನ ಪುಟ್ಟಿನಂಚಿನ ಎಣ್ಣಕ್ಕಲನ್ನು ಬಂದಿದ್ದ ಏನು ಐತಿ ಏನು ಕುಟುಂಬನೇ ರೇಗಿಂದೆ ಇಂಕ ಸರಿಯಾದ ನೆನಪಿ ಅಂದದಾನ ದೇವರ ಭೂಮಿಗೆ ಜನ್ಮ ಒಂದು ಕೊರಗೆ ಅಂಚಿನ ದೇವರಿಂದ ಅಂಚನೆ ಕೊಡುವರೋ ಅದಕ್ಕೂ ನನಗೆ ಸಾಧಿನೊಂದು ದೇವರು ತೊಚ್ಪಾವಾರ ಹಂಗಾಗಿ ನಡಮಾನ ಲೆಕ್ಕ ಅವನು ಬಂದ್ಬಿಡ ಆಸೆಯನ್ನ ಮನಸ್ಸಿಡುತ್ತೆ ಐಕಾದಿ ಚಿಕ್ಕಿನಾರು ಈ ಊರ್ದ ಯುವರಾಜರಿ ಜವನೇರಿಪುರ ಇಂಚ ತಿರ್ಗೆರವಲ್ಲಿ ಒಂದು ಎಡ್ಡ ನಡಮಾನ ಲೆಕ್ಕ ಬದುಕೋಡು ಬಂದ್ಬಿಡ ಉದ್ದೇಶೋಡು ಎನ್ನಲು ಲೆಕ್ಕದ ಎನ್ನೊಟ್ಟಿಗೂ ಈ ಫಲ ಅಂದು ಲೆತ್ತೊಂದು ಬೇರೆ ಲೆತ್ತೊಂದು ಪೋಯಿನ ಮಾತ್ರ ಅಂತ ಮಾಡ್ಯಾರೆ ಎಂಕಳಂಜಿ ಎಡ್ಡೆ ಬೇಲೆಯನ್ನು ಕೊಡ್ತೇವೆ ಆದ್ರೆ ಪಂಡಿನ ಬೇಲೆಯನ್ನು ಮಾಡ್ತದ ಮತ್ತೊಂದು ಖರ್ಚಿಗೆ ಓಡಂಗಿನ ಪಣವನ್ನು ಕೊಡ್ತೇವೆ ಅಂಚೆ ಅದು ಮನಸ್ಸಿಗೂ ಭಾರಿ ನೆಮ್ಮದಿ ಇನ್ನೊಂದು ಬೇಳೆ ಮತ್ತೊಂದು ಪಿತಾರ್ಥ ಬರ್ತದೆ ಯುವರಾಜರು ಬಂದೇರಿ ಯಾರು ಪಂಡಿ ಬೇಲೆಯನ್ನು ಮಾಡ್ತದೆ ಮತ್ತು ನನ್ನ ಪೌಂಡ್ರನಿಗೆ ಕೈಲಿಕ್ಕೆ ಸಂಬಳ ಕೊಡ್ಪೆ ಅತ್ತ ಸಂಬಳ ಸಿಕ್ಕುದು ನನ್ನ ನಮ್ಮ ಉದಾಸೀನ ಮಾಡ್ಕೊಂಡೆ ಬೇಲೆದ ಮಿತ್ತು ನಿತ್ಯ ಉಂಟು ಕೊರ್ಪಿನ ಸಂಬಳಕ್ಕೂ ತಕ್ಕ ನಿಯತ್ತಿಡು ಬೆನ್ನೋಡತ್ತ ಹೊರ್ತು ಅನ್ಕೊಳತ್ತೆ ಆಯ್ತು ಬೇಗ
ಏನು ಕಥೆಯಪ್ಪ ಇದು? ಎಲ್ಲ ಮುಖ ಮುಖ ನೋಡ್ತಾ ಇದ್ದಾರೆ. ಬರುವಾಗ ಎಲ್ಲರೂ ಕಾದು ನೋಡುವ ಹಾಗೆಂಟು. ಎಲ್ಲರೂ ನೋಡ್ತೇನೆ, ಅಯ್ಯೋ ಗಲ್ಲದ ಮೇಲೆ ಕೈ ಉಂಟಲ್ಲ, ನಾನು ಗೊತ್ತಾಗ್ಲಿಲ್ವಾ? ಯಾಕೆ ಮುಖ ಮುಖ ನೋಡ್ತಾರೆ? ನನ್ನ ಭಾಷೆ ಅರ್ಥ ಆಗುದಿಲ್ಲ. ಇದು ಭಾಷೆ ಸಮಸ್ಯೆ, ಬೇರೆ ಭಾಷೆ ಮಾತಾಡುವ ಯಾರಿರ್ಬೋದು? ಓ ಕೊಡವ ಭಾಷೆ, ಆಚೆ ಅರೆ ಭಾಷೆ, ಹೇಗೋಳರಿ ಎಂತ ಮಾತಾಡೋರಿ? ಊಟ ಮಾಡಿದರಿಯಾ? ಇದು ಅರ್ಥ ಆಗುದಿಲ್ಲ. ಹಾಗಾದ್ರೆ ನಾನು ಘಟ್ಟದಿಂದ ಬಂದಾಗ ಕೆಳಗೆ ಕಾಲಿಟ್ಟಂತಹ ಜಾಗ ತೌಳವ ದೇಶ. ಓ ಇದು ಇವರೆಲ್ಲ ತುಳುನಾಡಿನವರ? ನಮಗೆ ಭಾರಿ ಹತ್ತಿರ. ನಾನು ಕೂಡ ಘಟ್ಟದಿಂದ ಇಳಿದು ಬರುವಾಗ ಸ್ವಲ್ಪ ಸ್ವಲ್ಪ ನಿಮ್ಮ ಭಾಷೆಯನ್ನ ಕಲ್ತಿದ್ದೇನೆ. ಸ್ವಲ್ಪ ಸ್ವಲ್ಪ ಕಲ್ತದ್ದು ಈಗ ತುಂಬಾ ಆಯ್ತದ್ದು. ಯಾಕೆ? ನನಗೊಬ್ಬರು ಸಮಾಸ ಇತ್ತು, ಆಯ್ತಪ್ಪಣ್ಣ ಅಂತ. 1 ವರ್ಷ ಆಯ್ತು ಅವರೊಟ್ಟಿಗೆ ನಾನು ಇರುದು. ಘಟ್ಟದಿಂದ ನಾನು ಕೆಳಗೆ ಕಾಲಿಟ್ಟದೆ ಅವರ ಅಂಗಳಕ್ಕೆ. ಸ್ವಲ್ಪ ಸ್ವಲ್ಪ ಹೇಳಿಕೊಟ್ಟಿದ್ದಾರೆ. ಎಂಚುವಲ್ಲರು ಓ ಏರು ಮೊನೆ ಮೊನೆ ತುಪ್ಪರು ಇರು ಕೋಡ ಬತ್ತಿತ್ತಿನ ತಿನ್ನಡಿ ಏನ್ ಪಂಡಿನ ಪೂರ ಆಯ್ತಾ ಬಕ್ಕ ಆವಡೆ ಆ ಮೇರೆ ಏಪನ ಬರ್ಪಿನಾರು ನಾನು ಹೆಚ್ಚಿನ ಪಂಡಲ್ಲಿ ಇರಗೊಂದು ಆವತ್ತ ಐದು ಜನಕ್ಕೆ ಆವಡೆ ಬಕ್ಕ ಏಪನ ಬರ್ಪಿನಾರು ತಾಯಿಗಿಂತ ಬಂದಿಲ್ಲ ಜನ ಬೇಟೆಯರ್ಲತ್ತಿ ಕನ್ನಡ ಆಡ್ದು ಬತ್ತಿನಲ್ಲಿ ಪುರವಂಜಿ ಇಂದು ಎನ್ನ ಪುದರ್ ಅಮಲ ಪುದರ್ ಅಮಲ ಅಮಲ ಹೇಳಿ ಅಮಲ ಅದು ಎನ್ನ ಪುದರ್ ಅಮಲ ದಯೆ ಎಂಕೊ ನಾನು ವಿದ್ಯೆ ಕಲ್ತಿನಲ್ಲ ಗಟ್ಟಿ ದತ್ತದ ಬನ್ನಕ ಪಿಂತನೆ ಬತ್ತಿನಲ್ಲ ತಪ್ಪ ದತ್ತದ ಬರೋಣ ಕಾರಣ ಉಂಟು ಬಂದಿದ್ದ ಆರಲ್ಲಿ ಉದ್ಯೋಗ ತಾನೆ ಮನ್ಪುಣ ಎಂಗೆ ಬಾರಿ ಈ ಬಂಗದ ಮೇಲೆ ಮನ್ಪರೆ ತಿರಿಯಂದು ಕಟ್ಟ ತುಂಬಯೆ ಕೊಟ್ಟುಡು ಗರ್ಪಯೆ ಬಟ್ ಹಿಡಿದು ಇರ್ಪಯೆ ಅಂತ ದಾದ ಮನ್ಪುನೊಂದು ಯೋಚನೆ ಮನ್ಪುನಾಗ ಇನ್ನ ಹಿರಿಯ ಹಾಕಲು ಬಂಡಿನಿ ನನ್ನ ತೂನಾಗ ಈ ದೈವಾಂಶ ಇಪ್ಪು ಅಲ್ಲಿರ್ಲಿಕ್ಕೆ ತೋಜುವ ದಯೆ ಇನ್ನ ನಾಲೈಡಿ ಮಾತಾಡಿ ಅಪ್ಪನೊಂದು ಶತ್ರುಂಡಿಗೆ ಅಂದಪ್ಪ ಇನ್ನ ಹಿರಿಯ ಹಾಕಲು ಬನ್ನಿ ಈ ಜನ ಇಂತನಿ ಉಂಚುನೆತ್ತು ಕಣಿ ಬಂಡ್ರೆ ಪೋಡು ಲಕ್ಷಣ ಪಲ್ಲ ನಿನ್ನ ಈ ಪಂಡಿನ ಆಂಡ ನಿನ್ನ ಪುಲ್ಸಿಟ್ ಎತ್ತುಂಡ ನಿನ್ನ ಪೂರಿ ಪಂಡಿನ ಪೂರ ನಡ್ತೋದು ಪೋವಡು ಅಂದಪ್ಪ ಒಕ್ಕಡೆ ಬಂದಿಲ್ಲ ನೆತ್ತು ಏನ ಇಲ್ಲ ಬರೀ ಇಟ್ಟೊಂದು ಅಜ್ಜಿ ತೀರು ಹಾ ಇತ್ತ ಉಳ್ಳರಿ ಆರ್ನಜಿ ಪಣಜಿ ಸಮಸ್ಯೆ ಕುಜಲ್ ತಾಲೂಗೆ ಕುಜಲ್ ತಾಲು ಕುಜಲ್ ಕಪ್ಪ ಈ ಕೊಡ್ತು ಬಲ್ದ ಹಾಕೊಂಡು ನಾನು ಒಂದೇ ನನ್ನ ಕುಜಲ್ ಪತ್ತೀನಿ ಪೂರ ಉಂತೀನಿ ತಾನು ಪೂರ ಉಂತಲು ಐದು ದುಃಖ ಸೂರು ಇತ್ತ ಕೂಲಿ ಮಾತ್ರ ಇದ್ದಾನೆ ಬುಕ್ಕ ಮೂರುಂಡು ಅಂಡ ಆ ಒಂಜಿ ಪಲಿಸಿನತೆ ಅಂಚಾದ ಘಟ್ಟದ ಬತ್ತೆ ಬತ್ತದ ಉಂತಿನ ಜಾಗೆ ಒಂದು ತವಳ ಅವದೇಶ ಮೂಲು ಪೂರ ಯಾನದಲ್ಲ ಪನ್ನೊಂದು ಅಲೆಚಿ ಓನೆ ತೂರಂತ ಮುಂದೆ ಮೂರು ಅಯ್ಯೋ ಆರು ಸುರುಕು ಬಣ್ಣ ಗೆಂತಿ ಇತ್ತಿ ತೂಲೆಗೆ ಒಂದು ಮಾತೆಲ್ಲ ದೇತ್ ತೂನಾಗ ಒಂದು ದೇತ್ ಕೊರ್ಕಂದೋದ್ರು ಸೊಲ್ಮೆ ಕೈ ಮುಗಿದ ಅಂತೋಗ ಅಂಚಿ ತಾಡ ಮುಟ್ಟಾರನ ಸ್ಥಾನ ಇರ್ತದೆ ನಂದತ್ತೆ ಬಲ್ನೆಗೆ ಅಲೆ ಅಲ್ಲ ಅಂಚ ಏಕೊಂದು ಇಪ್ಪನ ವಿದ್ಯೆ ಶಕ್ತಿದಾದ ದುಂಬ ಹಾಪಿನೇನೆ ನೆಕ್ಕು ದುಂಬ ಆಯಿನೇನೆ ನಾನು ಹಾಪಿನೇನೆ ಮೋನೆ ತೂಪೆ ಕೈ ತೂಪೆ ನಾಳೆ ತೂಪೆ ಅಂಚನೆ ಕಾರು ತೂಜಲ ಪಂಡ್ರೆ ಗೊತ್ತುಂಡು ಕಾರು ತೂದು ಕೈ ಕಾರು ಈ ಎನ್ನಡೆ ಈ ತಿಳಿ ಪುಣ ಬರುದಿಲ್ಲ ಇತ್ತೆ ಸೀದಾ ಮಿತ್ತು ಹೋಗಿದ್ದಾರ ಇಂಕ ಪ್ರೀತಿ ಏಕ ತೋಜು ಲತ್ತು ಪ್ರಾಯ ಯಾರು ಪಂಡಿನ ಭವಿಷ್ಯ ಮಿತ್ತು ಹೋಗಿದ್ದಾರೆ ಇಷ್ಟು 3 ಮಿತ್ತು ಕುಳಿದರು ಅಪ್ಪಗ ಇಲ್ಲೇ ಬಾಲ್ಯ ಕೊಂಡು ಇಲ್ಲೇ ಚಟ್ಟಿ ಮಾಡೋದು ಅಂತಂದ್ರೆ ಅವ ಎನ್ನ ವಿದ್ಯೆಯ ಶಕ್ತ ಅಂಚ ಆತ್ಮ ಅಂಚ
ಯಾನ್ ಬಂದಿ ನಾವು ಪೂರ ಅವಡು ಬಟ್ ಇನ್ನ ಸ್ವಂತ ಜ್ಞಾನ ಉಪಯೋಗ ಮಾಡ್ತ ಜೊತೆ ಅಬೇಕನೇ ತುಲೆ ಬೆಂಬಲ ಕೊಟ್ಟಾರೆ ಅದೇ ಬೆಂಬಲ ಓ ಎಂತ ಚೂರು ಕತ್ತಿ ಮಂಡೆ ನೀನು ಅಡ್ಡಿ ಜಾಗ ಬೆಂಬಲ ಮತ್ತಲೆ ಅಂಡ ಬೆಡ್ರೂಮ್ ತುಂಬ ಪಿರ ತೆಗೆದಿ ಅಡ್ಡ ಕೈಟ್ ಕೊಡ್ತಾರೆ ದೊಡ್ಡ ಬೊಟ್ಟು ಇರೋದಲ್ಲ ಪುರ್ಸು ತಿಜ್ಜಂದೆ ಆಂಡಲ ಆರೆ ಗೊಂಜಿ ಆರೆ ಇಂತಿನ ಬಂತೆ ಏತು ಬೊಟ್ಟುನ ಇದೆ ಗೊಂಜಿ ದೇವಿಯರ ನಂಜಿ ಅನುಗ್ರಹ ಉಂಟು ಚಂದಪ್ಪ ಅವಕಾಶ ಇಂತ ನಿಂತ್ಕೊಂಡು ಈಗ ಮಾಡ್ತೀನಿ ದೇವಿಯರ ನನ ತೆಡ್ಡವಂತೊಂದು ಬರಡು ಮೂಲೆ ಉಂಟುಂಡ ಪುಂಡ ದುಮ್ಮು ಬೋಡು ನಂಡ ದೈ ದುಮ್ಮು ಬೋಡು ಬಂಜಿ ಕೆಂಚ ದೇವರ ಕೊರೊಂಜಿ ಬಂಜಿ ಇಜ್ಜ ಐನು ಬಂಜಿದಿಂದ ಅವತ್ತೆ ಮೂಲೆ ಉಂಟುಂಡ ಆಪು ಜತ್ತ ದುಮ್ಮು ಬೋಡು ಎದುರು ತಿಕ್ಕು ಬೇರೆ ಏರು ತಿಕ್ಕು ಬೇರೆ ಅದೆಲ್ಲ ಪೂರ ಬರಡು ಮರಲಿ ಇನ್ನು ಸರಿ ಬನ್ನಿ ಸೇರ್ಸಾರ್ ಮಾಡೋದು ಮಂಡ್ಯ ಚೋಡು ತಿರ್ಕೊಂದಿಪ್ಪ ನಾನು ಒರೋನೆ ಕಣ್ಣಿಗೆ ಮಂಡ್ಯಲ್ದ ಹೊಡಿ ತಟ್ಟಿದೆ ಕಣ್ಣು ವಾ ಕೊಡ್ಲಿ ಎಂದು ನೀ ಇವ್ರ ತತ್ತವನು ಅತ್ತಪ್ಪ ಒಂದು ಇಂಚಿದವ ನನ್ನ ನೆಂಪಿನ ಮುತ್ತುವರೆಗಿದ್ದಂದ ಅತ್ತ ಈ ಮೂಲಿಯರು ಮತ್ತು ನೀರೇ ಗೊತ್ತಿದ್ದ ಅಂದ್ರೆ ಯಾರು ಬರ್ತದೆ ಕೆಲವು ಸಮಯ ಅಲ್ಲಿ ಈತಿನ ಮೂಲೆಯನ್ನು ತೂತಿದ್ದೆ ಕೋಳು ಅಲ್ಪ ದಾಳಾದಿ ಏರಾಜಿ ಇಟೇ ದಾಯ ಬತ್ತು ಎಲ್ಲತ್ತಿಗೆ ಮಗಲೆಲ್ಲ ಕವಾತಿ ಇರುತ್ತದೆ ಅತ್ತ ಇರುಳ್ಳ ಅತ್ತ ಕೋಡಿಗೆ ಬರುವರೆ ಎಂಟು ಮಾತಾಡ್ತಾ ಬೇಸಿದ್ದೆ ಅಂತ ಮಾತಾಡ ಓ ಪೊನ್ನೆ ನೀರು ಬರಿ ಎಣ್ಣೆ ಸರ್ವನೆ ಏನು ಸರಿತು ಯಾರು ಓಡೋದು ಅದಕ್ಕೆ ಈ ಏರಿ
ಯಾನೆ ಒಲ್ಪನಾಲಿ ಈಟೇದ ಗೊತ್ತ ಈ ಪೊನ್ನೇನ ಅತ್ತು ವೇಷ ಮಾತಂದ ಇದ್ದೀನಿ ಹಂಗ ಅವೇ ಬಣ್ಣರಾಪುಜಿ ಏನ ಇಚ್ಚದ ಕೆಲವು ಆಣಲು ಒಂದು ಬೋದು ಪಿರಾವುದು ಪಾತ್ಯದುಂಡ ತಿರುಗುದುಂಡ ಪೊನ್ನೆ ರಾಮೇರು ನಂದ ಜಪ್ಪು ಅಂಚಿನ ಹೊತ್ತು ಇದು ಪೊಣ್ಣೆ ಪೊನ್ನೆನ ಒಂದು ಈ ಏರಿ ಈ ಬಟ್ಟೆ ಬತ್ತೊಂದು ದೂರ ಹೋಗು ಈ ದಾಯ ಬತ್ತ ಪಂಪನ ಎನ್ನ ಕತ್ತಿನ ಈ ಒಚ್ಚೆ ಬತ್ತಿನ ಅದು ನಿನ್ನ ಬೇಕೇರಲ್ಲ ಉಳ್ಳೇರ ಪಂಪನ ಮುಗಿದ ಎನ್ನ ಪರಿಚಯ ಪೂರ್ವಡ್ದವ್ರು ಎರಡು ಎದುರ್ತಿ ಕೇಳಿ ಒಬ್ಬ ಯಾನ ಪರಪುರ ಜಾಸ್ತಿ ಇರ ಬರಂದಿಲ್ಲ ಎಂಕಿ ಇನ್ನಿ ಪಂಜ ಕಡಮೆ ಬೇಗ ಮುಗಿಪಡು ಅಂತೀರ ಬಣ್ಣಾಣಿ ಅಂಡ ಪಲ್ಪುರಿ ನೋಡತ್ತ ಅಂದು ಹೊಲ್ತು ಬತ್ತ ಏ ರೊಟ್ಟಿ ಬತ್ತ ಕಾಯಿ ಬತ್ತ ಒರ್ಕೆನ ನಿಕ್ಕು ದುಂಬು ಬೀರ ಏರ್ಲ ಇದ್ದೀರ ಇವು ಇದೇ ದಾಯಿಗೆ ಬತ್ತ ಅವಳ ಇದೇ ದಾಯ ಬತ್ತ ನೆಂಗಪುರ ಈರಿಕೆಯನ್ನತ್ತಿ ಈ ಏರಿ ಯಾನಕ್ಕೆ ನೋಡು ದಾಯಿ ಯಾನ ಕಡೆ ಬಂದಿದ್ದ ಗೋಲ್ ತೋಡು ಕೈ ತೋಡ ಮೊನೆ ತೋಡ ಮೂಕು ತೋಡ ಬಾಯಿ ತೋಡ ಕೂಲಿ ತೋಡ ಈ ಒಲಾಂಡಲ ಒಂಜಿ ತಿಕ್ಕು ತೂದು ಬಣ್ಣ ಎಂಕು ಮಾತಾದಿಕ್ಕಡು ತೂಂಡೆ ಎಂಕು ಅದು ತೂಣನೆ ಗೊತ್ತಾವಳು ನೀನು ದಾದ ಆತನ ನಿಕ್ಕು ಅಲ್ಪ ಮಾತ ಗೊತ್ತಾಗ್ತದೆ ಎಂಕಿಲಾಗೆ ಹೊತ್ತು ದಾಯಿ ಇಂತ ಪರಡದನ್ನ ಕಾರಣ ಉಂಟು ಎಂಚ ನಾನು ಮುಲ್ತಾಲ ಅತ್ತಿ ಅವು ಗೊತ್ತಾಗ್ನಿ ನಾನು ತೂರ ಅಂದ ಇವ್ರದ ಮುಸುಟಾಕೊಂಡು ಮುಪ್ಪತ್ತು ವೀರ ದಿಕ್ಕಂದ್ರೆ ಅಂದು ಇಂಚಿನ ಎತ್ತದ ಬತ್ತಿನ ಯಾಕೆ ಎರಡು ಬರ್ಲಿಕ್ಕೆ ಉಳ್ಳೆ ಅಂದ್ರೆ ನಿನ್ನಲ್ಲೇ ಕನ್ನಡಿ ಇದ್ದೆ ಅಂದೆ ಗಟ್ಟಿ ಎತ್ತದ ಬತ್ತಿನ ಈ ಘಟನಲ್ಲ ಒಕ್ಕ ಇವನು ಅಂದಾಜ ಈ ಘಟನಲ್ಲೇ ಅಂದ ಅಡ ಇಡೀ ಬತ್ತದ ಒಂದು ವರ್ಷ ಅಂದೆ ವರ್ಷ ಹಿಂಗೆ ಅಂದೆ ಹಿರಿಯಪ್ಪ ನಿನ್ನ ಬಂಡಾರ ಗೋಪುರ ಲೆಕ್ಕ ಬತ್ತಿನಾರೇ ಆ ರೈತ ಪನ್ನ ಎದುರ್ಲೇರು ಲೆಕ್ಕ ಬತ್ತೀನಿ ಅರೆಗಳ ಬೇಲೆ ಬೇಸೆಲ್ಲ ಚಿಕ್ಕವನಿನಷ್ಟೇ ನಿಕ್ಲೆ ಅಂಚತ್ತಿ ಆರು ದಾಯಿ ಬಲಿತ ಬತ್ತೀನಿ ಯಾನ ಮನ್ಪುರ ಕಜ್ಜ ಉಂಡತ್ತ ಅವು ಎಂಕ್ಲ ಊರ್ಲು ನಡಪೋಡು ಪಂಟಾರ್ಲೇತ ಬತ್ತೀನಿ ಬಾಯಿ ಬಲ್ಲ ಬೇಲೆ ಮನ್ಪುರ ಈ ಬೇಲೆ ಬೇಲೆಗೆ ಜನ ಬೋಡು ಬಂಗಾತ ನವ್ವೇ ಇತ್ತು ಮಾತೆ ಕಾಣಲ್ಲ ಜನ ದಿಕ್ಕೊಂಡು ಬೇಲೆ ಅಲ್ಪರೆ ಎಲ್ಲ ದಿಕ್ಕುಗೆ ಅಂಜತ್ತಿ ತುಳ ಕೆಲವು ಬೇಲೆ ಇತ್ತನಲ್ಲ ಮಲ್ಪಂದ ಅಂಚಿಂಚು ತಿರ್ಕೊಂಡು ಆ ಬೇಲೆ ಎತ್ತು ಬರೋದಿಲ್ಲ ತುಂಬಾ ಹಾಪಿನೇನೆ ನಾನು ಆವಳು ಆಯ್ನೇನೆ ತುಂಬಾ ಆಪ್ತಿನ ಗೊತ್ತುಂಡ ತೋಜುಂಡೆ ಇತ್ತು ಬಂಗ ಹಾಕ್ತಿರು ನಾನು ಆಪುನೇನು ಮಲ್ಪರೆ ಜನ ನೀ ಗಟ್ಟಿ ಅಂತ ಐನು ಪೂರ ಪನ್ಪುನಾಲಿಯಾನೆ ಬೇರೆ ಮಲ್ಪನಾಗೆ ಪನ್ಪುನಾಲ ಹೆಚ್ಚಿನ ಬೇರೆ ಮಲ್ಪನಾಲೆ ಐನು ಮಾಡ್ರೆ ಆಡಿದ್ದೀರ ಯಾನು ಕೊರವಂಜಿ ಕೊಡೆ ಒಂದೇನಾ ಎನ್ಕೊಂಡಿದ್ದೇನ ಕೊಡು ಮಾರೆ ಪೊರ್ತುಡು ಬಸ್ ಹಾರ್ಕೊಂಡು ಮಾಡಾರ ಈಗ ಒಂಜಿ ಸೈಡ್ ದಲ್ಲ ಬೋತುಡಿ ಆಡತ್ತ ಕಟಗೆತ್ತು ಬರ್ತೀವಲ್ಲತ್ತ ನಿಕ್ಕಂಚಿಂಚ ಆವು ದಾಳೆ ವరకు ఎట్లా ఇంట్లో కూడా నిఖిలంచినట్లయిందా సైట్ అంటే అంటే ఇంత దిక్కేదంటే కారణం ఉండద్ద ఇకనవే దిక్కడదంట అవును రుచి కూడా ఈ అస్తుదే ఇదే బత్తక్క ఈ కొరంజి వండి ఇంకా అందేజే ఈ కొరంజి వండ కొరంజి పండ లక్షణ వల్పనాలే లక్ష్మణలే ఇలా ఒట్టు వాతినా అవే లక్ష్మణే అన్న ఐతబర్ నొట్టి బత్ని ఏనే అంచా ಐತವೇ ನೋಟಿಗೆ ಬತ್ತಿನಾಲೆ ಲಕ್ಷಣ ಬಂಪಿನಾಲ್ ಮೋನೆ ತೋದು ಲಕ್ಷಣ ಅನ್ನಲ್ಲ ಮೋನೆ ತೋಜನ ಮೋನೆ ಕೈ ತೋಜನ ಕೈ ಕಾರ್ ತೋಜನ ಕಾರು ರೇಖೆ ಎಲ್ಲ ಪಂಪುನ ಕೇಂದ್ರೆ
ಮಕ್ಕಳು ಕೂಡ ಪಂಪುನ ಸತ್ಯನಿಗೆ ದಾದಾ ಮಕ್ಕಳು ಮಾತ್ರ ಮಕ್ಕಳ ದೊಂಡೆಗಳ ಏನೋ ಕುಳ್ಳುದು ಪಂಚವನಿಗೆ ಮಾಕಾಳಿ ಅದು ಮಾಕಾಳಿಯೇ ಏನೋ ಗೊತ್ತಿದ್ದು ಅಂದ್ರೆ ನಿಖಿಲ ಪಂಪುನ ಸತ್ಯ ಅನ್ನಂಗೆ ಗೊತ್ತು ಅಂದಪ್ಪ ತಿನ್ನಕ್ಕೆ ಬಂದ ಮಾತಿರತ್ತಿದ್ರೆ ಈ ಚಿಕ್ಕಿನ ಹೆಜ್ಜೆ ಕಿರುಚುವಲ್ಲ ಈತಿ ಕೊರವಂಜಿ ಕಣಿ ಬಂದನು ಹೋಗ್ಪಟ್ಟ ಅಂದು ನಿಖಿ ಏತು ಚಿಕ್ಕರು ಇಂಕದು ಈತು ಕೊಡ್ತಾರೆ ಅದು ಆತ ಈತಂತ ಅಲಜ್ಜಿ ಅಂಡ ಈ ಏನು ಪನ್ಯ ಒಂಜಿ ಬೇಲೆ ಮಲ್ತಾನ ನಾನು ನಿಕ್ ಕುಳ್ಳುದು ತಿನ್ಕೊಳಕ್ಕೆ ವ್ಯವಸ್ಥೆ ಇದೆ. ಜೈ ಮಾಕಾಳಿ ನೀರು ತಿಕ್ಕಿನ ಚೂರು ಕಡಾಂಡ ಒಳ್ಳೆಲ್ಲ ಕಡಮೆದಾತು ದಾದಯ್ಯೇ ನಿಖಿಲ್ ಸತ್ಯನಡ ಕುಟುಂಬದ ದೈವವು ಪರಕ್ಕೆ ಬಾಕಿತ್ತಿನ ಸುಳ್ಳು ಕೊಟ್ಟಿದ್ದಾವು ದಾಯಿ ಕಲ್ಕಿಯವರ ಮೆಚ್ಚು ಬರ್ಪಣೆ ಕಲ್ತಿ ಅವೇ ಬರ್ತು ಹಾ ಗರಿಗೂ ದಾಯಿ ಬಳಿ ಇಟ್ಟ ವಿಚಾರ ಪುರ ಕೇಳಗೆ ಕಲ್ಚನ ಶುಭ ಸೂಚನೆ ಏನಂತ ಬರೆದ್ರೆ ಅಂತ ಒಂದು ಅವತ್ತು ಯಾನ ತಂಡಿ ಬೇರೆ ಮಾಡ್ತಾನ ಈತಿನಕ್ಕೆ ಈ ತೂವನ್ನು ನನ್ನ ತೂವದ ಆವಂದಿನ ಹತ್ತು ಸಂಪತ್ತಿನಿ ಅನುಭವ ಅಯ್ಯೋ ದೇವರೇ ಹಿಡಿಕರಗಿರಿ ಪೂರ ಈ ನನಾಂಡಲ ಎಡ್ಡಾಪನ ಕಾಲ ಇದ್ರೆ ಎಡ್ಡಾಲ ಅವಳು ಈ ಬಂಡಿ ಲೆಕ್ಕ ಅಂಡೊಂಜಿ ಯಾನ ಬಂದ್ಪುರ ವಿಷಯ ಎಂಕೆ ನಿಕ್ಕ ಉಂಡ ಬುಕ್ಕಡಿಯಾಗುತ್ತಾರೆ ಅಂತ ಗುಪ್ತವಾಯಿನ ವಿಷಯ ಬೊಕ್ಕು ಇದ್ದದ ಕಾಲರು ಅಂಡೆದ ಬಾಯಿನ ಕಟ್ಟೊಳಿ ನರಮನ್ಯನ ದೊಂಡೆದ ಬಾಯಿನ ಕಟ್ಟಡ ಅಪ್ಪ ಇದ್ದ ನರಮನೆಗೆ ಸತ್ತಲ ಏಕಿ ಬೀಪನಿಗೆ ಅಂದಪ್ಪ ಐಕಾದ ಮನೊಂದಿಲ್ಲ ಚೂರು ನಿನ್ನ ಕೇಪಿ ನಿಂಚಿಗು ಏ ದುಜ್ವರೆ ಗುಟ್ಟು ಗುಟ್ಟು ಗುತ್ತ ಈತಿ ಮಲ್ತನ ನಿಕ್ಕು ಪಂಗೆ ಬೇರೆ ಓಡಿತನಾಟ ಮನೋ ಐಕ ಧೈರ್ಯ ಯಾನೊಳ್ಳಷ್ಟ ಅಂದ ಒಂಜಿ ವೇಳೆ ನಮ್ಮ ಯಾನು ಪನ್ನೆ ವಿಷಯ ಗೊಪ್ಪರಿಯಾಗಿ ಗೊತ್ತಾಂಡ ನಿನ್ನ ಮಂಡೆ ಅಪ್ಪ ಅವು ನೆನಪಿಪ್ಪ ಇದು ಮಂದಿ ನಾನು ಯಾರು ಕುಲ್ಲೋತಿರಲಿ ಅಂದು ಕುಳಿದ ನೋಡಿ ಬೆನ್ನೋಡುಂದೇ ಅಂದ ಈತ ಸುಲಭ ಸಾಧಿ ನೀರು ಕೊರ್ನ ಜ್ಞಾನ ಬಿಟ್ರೆ ಇರ್ತದೆ ಬರಲಿ ಉಡೋರ್ತಿ ಹಾ. ಈ ಪಂಪುನ ಪಾತ್ರ ಸತ್ಯ ಇತ್ತ ಅಂದಪ್ಪ. ನಾನು ಪಂಡೆಲಕ್ಕ ಅವಳು ಪಂಡೊಂದಲ್ಲ ಓಡಿತ್ರ ಪರವು ಯಾರು ಈತ ನಿಟ್ಟು ಏಕೆ ಏರ್ಲೆ ಈತ ಅವಕಾಶ ಕೊಡ್ತೀನಿ ಕುಲ್ಲೋದು ನಿದ್ದೆತ್ತಿದ್ದೀರೋ ಏಕೆ ಎಂದಪ್ಪ ನನ್ನ ಅವಕಾಶ ಸಿಕ್ಕಿನಾಗ ಇಲ್ಲಿ ಉಪಯೋಗವಂತೂ ಬಿಟ್ಟು ಕಡವನ್ ಪೆರವಲ್ಲಿ ಬೇಗ ಬೇಗ ಪೋಡತ್ತ ಆರು ಕನ್ನಡೆಗೆ ಬೇಗ ಬೇಗ ಅಪರೂಪದ ಪೊನ್ನಿ ಅರಸುಕುಮಾರನದು ಗೋಡೊಂದು ಬಂದಿದೆ ಬಾಕಿ ನಿಡಂತಂದು ಅವಕಾಶ ಕೇಳೊಂದಿತ್ತು ನಾಳೆ ಏನ ಅಂದಯ್ಯ ಓಹೋ ಅಂಡ ಇನ್ನೊಂದು ತೂನಗ ವಿಚಿತ್ರವಾದ ತೋಜೊಂದುಂಡು ಲಕ್ಷಣ ಬಂಪುನ ಲೆಕ್ಕ ತೋಜೊಂದುಂಡು ದಾದ ಉದ್ದೇಶ ಅರಮನೆಗೆ ಬರೋಡಾಂಡ ಕಾರಣದಾದ ಮನೋಡ್ಯ ಓಯ್ಯ ಏನೊಡೆಲ್ಲ ಬಾಂದಿರ Oh,
ಏನ ವೇಷಭೂಷಣನ ಏನ ಗುಣ ನಡತೆನ ತುನಗ ಲಕ್ಷಣ ಬಂಪನಾಲೆಕ ತೋಜುರಾನ್ ಅವು ನೂದೇಕ ನೂ ಸತ್ಯಯ್ಯ ಯಾ ಲಕ್ಷಣ ಬಂಪನಾಲೆ ಲಕ್ಷಣ ಬಂಪನಾಲೆಗೆ ಅರಮನೆಡು ದಾದ ಮೇಲೆ ಬರ್ರಿ ಕಾಂತ ಉಂಟು ಗಟ್ಟ ಜೆತ್ತೊಂದು ದಿಕ್ಕಿನಾಗ ಲಕ್ಷಣ ಬರುವಂತ ಬರ್ತೀನಿ ನಾನು ದಿವ್ಯ ದೃಷ್ಟಿಗೆ ಏನಾಯನ ಕಷ್ಟಡುಲ್ಲೇನ ఆయన ಬಾಕ್ಯలకు ಹೋದು ఆయన ಕಷ್ಟ ಪರಿಹಾರವೇ ಕಷ್ಟ ಪರಿಹಾರ ಗೊತ್ತಿನ ಅಲ್ಲಿ ಅಂಚೆನಿ ಈರ್ನ ಮೂಡುದು ಬರ್ತೀನಿ ಹೊರತು ಇದು ಬಗ್ಗೆ ತೆರೆಯುಂಡೆ ಈ ಗುಡಿದ ಅರಸಿನ ಕಷ್ಟಡುಲ್ಲೇ ಆರೆ ಇಪ್ಪನ ನಷ್ಟ ಬಾಧೆನ ದೂರ ಮನ್ಕೊಡು ಬಂದ್ರೆ ಈ ಅರಮನೆ ನಂಚಿ ಪದ್ಧತಿ ಬರ್ತೀನಿ ನಾನು ಐಕಾದೆ ಈ ಕಷ್ಟ ನಷ್ಟದ ದೊಡ್ಡ ಇಂಕ ತೆರಿನಾಡ ಐಕ ಪರಿಹಾರ ಸಾಧಿ ಯಾರು ಕೊಡ್ಪೆ ಅಂಚಾರೆ ಲಕ್ಷಣ ಬರುವ ಬರ್ತೀನಿ ನಾನು ಎನ್ನ ಕಷ್ಟದಲ್ಲಿದೆ ಎನ್ನ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ತಾರೆ ಯಾವ ಒಂದು ಸಮಸ್ಯೆ ತಾಯಬಂಡ ನಾಗವರದ ಅಧಿಕಾರ ಎಂಕುಂಡು ಅಧಿಕಾರ ಎಂಕಿತ್ತಿನ ಮುಲ್ಪದ ಭಂಡಾರ ಖಾಲಿ ಆಗ್ತದೆ ಅರಸಿರಿ ಸಿಟಿಯರನಾಂಡ ಪ್ರಜೆಕ್ಟ್లను ಸರಿಯಾದ ತೋಡುದಾಂಡ ಸಂಪತ್ತು ಗೋಡು ರಾಜ್ಯಗಳು ಆಂಡ ಸಂಪತ್ತು ಮರಿದಾದುಂಡು ಅಂಚಾದಿಪ್ಪುನಗ ಐಕ್ಯದಾನ ನಂಗೆ ಪರಿಹಾರ ನಿಂಗಡ ಉಂಡ ಈತಿನ ಎಲ್ಲಿ ಅಂತಾರ ಈ ನೆಕ್ಕು ಬೋಡ ರೀತಿ ವ್ಯತ್ಯ ಮನ್ಪುಂಡು ಅರಸ್ತಾರೆ ಒಂಜಿ ನೆಪ್ಪು ಎಂಕು ಕೊರ್ನ ಯಾರಂತ ಅಂಡ ಈ ಪೊರ್ತುಗಾನ ಈರ ಕಷ್ಟ ತೆರಿದಿ ಅನುಭತ್ತಿನ ಊರದ ಸ್ಥಿರ ತುಯ್ಯೆ ಊರ ಕಂಗಲ ರೆಡ್ಡು ಮಗರು ತುಲೆ ಇತ್ತ ಈ ಲಕ್ಷಣ ಮನ್ಪುನ ಆಯ್ತಪ್ಪ ಇತ್ತ ಎಂಚ ಲಕ್ಷಣ ಮನ್ಪೈ ಯಾರು ಲಕ್ಷಣ ಮನ್ಪುನಕ್ಕೆ ವಿಧ ವಿಧವಾದ ಲಕ್ಷಣ ಪನ್ಪೆ ಮೋನೆ ತೂದು ಪನ್ಪೆ ಕೈ ತೂದು ಪನ್ಪೆ ನಾಲೆ ತೂದು ಪನ್ಪೆ ಕಣ್ಣು ತೂದು ಪನ್ಪೆ ಇತ್ತೆ ಈ ಓ ರೀತಿ ಎನ್ನ ಮೋನೆ ತೂದು ಪನ್ಪೆ ಈರ್ನ ಮೋನೆ ತೂರನೆ ಗೊತ್ತಾಕೊಂಡು ಎಂಚ ಈರ್ನ ಸ್ಥಿತಿದಾದ ಆತನು ಭಂಡಾರ ಖಾಲಿ ಆಗ್ತದೆ ಪ್ರಜೆಕುಲ್ನ ಅಟ್ಲ ಯೋಗ್ಯತೆ ನಿಂತ ನಡಪಾದ ಗೋಪುರ ಮಾಡ್ತದೆ ಮತ್ತೆ ನೀರ್ನ ಹೊತ್ತುಗು ಮನಸ್ಸಿಗೆ ಕಾಡೋದು ದಾಲೈಜಿ ಯಾನೊಂದು ಸಾಧಿ ಪನ್ಪೆ ದಾದ ಸಾಧಿ ಬೇಕು ದಾಲ ಅಯ್ಯ ದಾನ ವಲ್ಪು ನೇರವಾದ ಯಾರು ಬರ್ಪುಣದ ಜಾಗೆಗೆ ಪೋದೆ ಬೇತದ ಬಹುದಾಗಲ ಜಾಗೆಗೆ ಬಂಡ ಈ ರೀತಿನ ಜಾಗೆನ ಬಿಡ್ಲೆ ಮುಲ್ಪದ ಅರಮನೆಯನ್ನು ಬಿಡೋಡ ಮುಲ್ತು ಕಾರಿತ್ರ ಅಣತ ಅರಮನೆ ಬಿಡ್ಲ ಅರಮನೆ ಬುಡ್ಡು ಬಂಡ ಈ ಇಪ್ಪನ ಅರಮನೆ ಬುಡ್ದು ಬೋಲೆ ದತ್ತಯ್ಯ ಮುಖಂಚ ನಾಗವನಕ್ಕೆ ಪೋಡು ನಾಗವನಕ್ಕೆ ಯಾವ್ದಾಯ ನಾಗವನಕ್ಕೆ ಪೋಡು ನಾಗವನಕ್ಕೆ ಹೋದು ಮುಂಚೆಗಳೇ ಕೈ ಮಾಡ್ಲಿ ಈ ನನ್ನ ಕೆಲಿಯನ್ನೇ ಬರ್ತಾನಲ್ಲ ದಾಯ ಮುಂಚೆಗೆ ಕೈ ಮಾಡ್ದ ಅಲ್ಪ ಕೈ ಮಾಡಿ ರಾಪಡ ಅತ್ತಯ್ಯ ಮುಂಚೆ ಉಚ್ಚಿಪ್ಪ ಮುಂಚೆ ಕೈ ಮಾಡ್ಲಿ ಅಂತ ಬರೋದು ಉಚ್ಚಿತ್ರ ಮುಂಚೆ ಕೈ ಮಾಡ್ದ ಉಚ್ಚಿ ಬಿಡ್ಪುಣ ಉಚ್ಚಿ ಇಪ್ಪನ ಕದಾಯ ಪೋಡು ಇಜ್ಜಂದಿನ ಬುರ್ತುಗ ಪೋಡು ಇಜ್ಜಾಗರ ಬರ್ತೀವಿ ಬರ್ಪುನ ನಾಗರ ಪಂಚಮಿ ಆ ಬುರ್ತುಗು ಈ ನಾಗವನಕ್ಕೆ ಪೋಡು ನಾಗವನಕ್ಕೆ ಹೋದು ನಾಗವನಕ್ಕೆ ಪೋಡು ಆ ಬುರ್ತುಗು ಸ್ವಲ್ಪ ದೃಶ್ಯ ನಡತು ನಿಪ್ಪುಡು ನಾಗನಾಗಿ ನೀರು ಮುಂಚೆ ಬಿರಿಯ ಬರ್ಪೇರಿ ಆಗ ನಡಿಪುನ ಚಿತ್ರ ನಾಗಮಣಿ ಉಂಟಂತೆ ಈ ಗೋಪುನ ಚಿತ್ರ ಮೂಲ ಉದ್ದೇಶ ನಾಗಮಣಿ ನಾಗಮಣಿக்கு போயர் நாகவனுக்கு போது நாகமணிக்கு ஈரு கைபாடு ನಾಗಮಣಿ ಆ ಪೊರ್ತುಗು ನಾಗನಾಗಿನ ಕೈ ತಾಗ್ತದೆ ಅದು ಒಂದು ಕರಡಿ ತೀದಿಪ್ಪೇರಿ ಆ ನಾಗಮಣಿಗೆ ಈ ಕೈಪಾಡಿಯರ್ದಂಡ ಆ ಶಕ್ತಿ ಸಮೇತವಾದ ಸರ್ಪ ಸಂಪತ್ತು ದುಂಡ ಅವು ಈರ್ನ ಸುತ್ತಾಂಡ ಈರ್ನ ಈ ಕಷ್ಟದ ಬದುಕದ ದುಂಡ ಅವು ಪೂರ ಸಿರಿ ಸಂಪತ್ತಾದ ಹೋಗ್ಬಿಡು ನಾಗಮಣಿ ಕೈ ಅರಮನೆಗೆ ಸೇರಡು ಅರಮನೆಗೆ ಸೇರ್ದ ಅರಮನೆಗೆ ಸಂಪತ್ತು ವೃದ್ಧಿ ಆಗ್ಬಿಡು ಅಂಚ ನಿನ್ನ ಪಾತೆರ ಈ ಪಾತೆರ ಯಾರು ನಂಬಡು ದಾಯಬಂಡ ನಿನ್ನ ಪಾತೆರ ಗಂಟು ವಿಶ್ವಾಸ ಬರ್ತದೆ ಸುಳ್ಳಾಗ್ತದೆ ದಾಯಬಂಡ ಯಾವ್ದು ಸರಿಯಾದ ಸಮಸ್ಯೆ ಅಡುಪುಣ ಆ ಪೊರ್ತುಗಿ ಬರ್ತದೆ ಪಾತೆರ ಪಂಡಿನವು ಸತ್ಯ ಅಂತ ಎಂಕಿಲ ಮನವರಿಕೆ ಒಂದುಂಡು ಅಂಚಾರಿಪ್ಪುನಗ ಇಕ್ಕಿ ಸರಿಯಾದ ನಿಂಚಿನ ಬಹುಮಾನ ಯಾರು ಕೊಟ್ಪೆ ಕೋಡಾಯ ನಿಂಚಿನ ಬಹುಮಾನ ಭಂಡಾರ ಸ್ವೀಕಾರ ಮಾಡಿ ನನ್ನ ಏನು ಸ್ವಲ್ಪ ಸಂಪತ್ತು ನೋಡು ಆಯ್ನಾಯ್ತು ಬೇಕಾ ಸ್ವಲ್ಪ ಸಂಪತ್ತು ಇದು ವೃದ್ಧಿ ಆಗುವುದು
ಪಂಚವಿಧಾನಿ ಕಾಡಿಗೆ ಸೇರಿದ ಪುಂಚಕ್ಕೆ ಕೈಬಾರದು ನಾಗಮಣಿನಿ ಅರಮನೆಗೆ 21 ಮರಳು ಬಂದದು ದಿನ ಕೂಡ್ದು ಬರ್ತದೆ ವಿಧಾನ ದುಃಖ ಈ ಕಾಡಿಗೆ ಕಾಡದ ಅಂಗದಲ್ಲಿ ಎಂಕಲ ಅಪಗಣ ಈ ಕಾಡಿಗೆ ಗುರಿಕಾರಿ ಹೇಳಿ ಬೇಟೆಯಲ್ಲತ್ತಿ ಯಾನೇ ಆತುಂಡೆ ಎನ್ನ ಪದರ ಚೆನ್ನೆ ಮಂಡಿತಿ ಅಂಡ ಮಸ್ತ್ ಜನ ಉಂಡ ಅಂಡ ಎನ್ನ ಮೋಟದ ಅಂಗಡಿ ಚೆನ್ನಿ ಏಪಲ ಪುಣ್ಯ ಕಂಡಕ್ಕೆ ಪೌರನ್ನು ಓದಿಬೇಕು ಓಟದ ಒಬ್ಬನೇ ಅಂಚನೆ ನಿನ್ನ ಪುಣ್ಯ ಕಂಡು ಹಾಕಿದೆ ಪಿದಾರಂತಿದೆ ಬೋಂಡೆದರು ಬೋಂಡೆಡಿ ಕೆಲವು ಬೋಂಡೆ ಉಂಟು ನೀನು ಬೋಂಡೆ ಉಂಟು ಅಂತ ಬೋಂಡೆ ಕೆಲವು ಮೃಗ ಬೋಂಡೆ ಉಂಟು ಕೆಲವು ಎಲ್ಲೆಲ್ಲ ಪ್ರಾಣಿ ಪತ್ರ ಬೋಂಡೆ ಉಂಟು ಕೆಲವು ಬೆಳಕರಿಸಿದ ಬೋಂಡೆ ಕೆಲವು ಇದ್ದ ಉಂಟು ಆಗ ಒಮ್ಮೆ ಬೋಂಡೆಗೆ ಹೋಗೋಣ ಎನ್ನ ತಂಗಡಿ ಚೆನ್ನಿ ಲೆಪ್ಪಂದೆ ಆಳ್ಬಂದು ಪಾತ್ರ ಮನಂದೆ ಏನೇ ಪಡ ಪಿದಾರ ಬೋಗಳ ಗೆಚ್ಚಿ ಅಂಚಾದೆ ತಂಗಡಿಲೆ ಪಡು ಚೆನ್ನಿ
എന്തിനാ പറഞ്ഞു ಬೇರೆ ಜೂಲೈಡ್ ನಾನು ಏಪ ಬರ್ತದೆ ಇತ್ತೇನಾ ನಿನ್ನೋಡು ಯಾರು ಬರ್ತದೆ ಅದಿನ ಮಲ್ಕೊಡು ಬತ್ತಿಗೆ ಮತ್ತೆ ಬಲಸಲು ಪಾಡು ಏಕೆ ಬೇರೆ ಜೀರಿಗೆ ಈ ಲಂಚೇನೆ ಹೊರ ಪೊಣ್ಣು ಜೋಕ ಮಲ್ಪುನ ಬೇರೆ ಮಲ್ಪುಲ ಅಪ್ಪ ಪೊಣ್ಣು ಜೋಕಲ ಬಂಗಿ ನನಗೆ ಅರ್ಥ ಆಗುಂಡು ಈ ಅಣ್ಣ ಈ ನಾದಗಿ ಸಂತತಯ ಅಂಚನ ಅನ್ನ ಇದೆ ಈ ಮೆಲ್ಲ ಹಾಕೊಡಿ ಯಾರು ಜೋರ ಹಾಕೋದು ಈ ಮೆಲ್ಲ ಹಾಕಿ ನಾವು ಜೋರ ತಾದು ಗೊತ್ತುಂಟ ಅಂದಣ್ಣ ಅಂಡ ಒಂಜಿ ಈ ನಂಗೆ ದಾಯ ಕಲ್ಪನು ತೂಪಿನಿ ಯಾರು ಕಲ್ಪನಿ ರೆಕಾರ್ಡ್ ಶುರು ಮಾಡ್ತದ ಚೆನ್ನೈ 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 ನಿನ್ನ ಮೋಡೆ ಕೊಲ್ಪಗಳ ದಿನ ಆಂದ ದಿನನೇ ಸರಿ ಪೂಜಿ ನೀನು ತುಂಡಂಡಕ್ಕ ಈ ಮನಸ್ಸಿಗೆ ಉಲ್ಲಾಸನೇ ಇರುತ್ತೆ ಈ ಬರ್ಪಣಾಂತ ನಿನ್ನ ನಿರೀಕ್ಷೆ ಮದಿಮೇಲೆ ತುಂಬ ಮಾತಾಡಲ್ಲ ಅಂಚೇರಿ ಮಿದ್ದಿಂತದು ಪನ್ಪಿನಿ ಹುಲ್ಲೆ ಕಾಣಲ್ಲ ಕಣ್ಣಂಗೆ ಏನು ನೀನು ಒಂಜಿ ಪೊಣ್ಣು ತಾಗಡಿಗೆ ಬೊಕ್ಕ ಮಿಕ್ಕಿಲಜ್ಜಿ ಅಪ್ಪೆಲಜ್ಜಿ ಇಲ್ಲ ಎನ್ನ ಜೀವನ
ನಿನಗೆ ಮಾತ್ರ ಮಾರಪ್ಪ ಎಂತ ಮೋಟಿಗೆ ತಂಗಡಿ ದಾಯಮಂಡ ಅಪ್ಪಗೆ ಅಮ್ಮೆಲ ಅಪ್ಪಗೆ ಅಪ್ಪೆಲ ಅಮ್ಮಗೆ ಅಮ್ಮೆಲ ಅಂದೆ ಹಣೆ ಆಗಿತ್ತು ಇಲ್ಲಿ ಅಪ್ಪೆ ಮನೆ ಕಳಿ ಉಂಡಲ್ಲ ಈಗ ಓಲ ಕೊರತೆ ಬಂತೀನಿ ಮತ್ತಿನ ಅರ್ಥ ಅಪ್ಪಿಗೆ ಅಪ್ಪ ಆಯ್ತು ಅಮ್ಮಿರಿಗೆ ಅಮ್ಮೆ ಆಯ್ತು ದುಂಬಿ ಈಗ ಗೋಡ್ತಿನ ವ್ಯವಸ್ಥೆ ಮಾತ್ರ ಮದ್ದು ಕೊಡುತ್ತಂತ ಅರ್ಥ ಮನಸ್ಸಿಗೆ ಸಂತೋಷ ಕುಲ ಪಿರಿತ ಚರ್ಮನು ಹೋಯ್ತು ಮನಸ್ಸಲ್ಲಿ ನಿನ್ನ ಮೇಕೆಲ್ಲ ಬಾಟ್ಲಕ ವ್ಯವಸ್ಥೆ ಬಂದೆ ಇದು ಹೊಸ ಅಂದು ಹೊಸ ಇದು ಕರಡಿದು ಇದು ಸಿಂಹ ತಿಳಿತಾವ ಆ ಬಣ್ಣದ್ದು ಆಗದ ಇದು ಬೀಳ್ತವೆ ಇದು ಮಂಗದ ತರಣ ಮಂಗಲ ಅಯ್ಯೋ ಅನ್ಸ ಕಪಡೆ ಕರಡಿ ಬಂದ ತಪ್ಪದೆ ಬುಕ್ಕ ಕಪ್ಪದ ಬಣ್ಣದ ಕಪ್ಪು ಕರಡಿ ಕನತು ಪಾಠ ಮಲ್ಲ ವಿಚಾರ ಹತ್ತು ಅವನಿಗೆ ಅಲ್ಪೇಟ ಭಂಗ ಬೈದೆ ಗೊತ್ತು ಈ ಕನತಿನ ಚಂದ ಮಾಡಿ ಈ ತೀರ್ಪುರ್ ಲಂಗ ಬಂದ ಭಂಗ ಬೈದೆ ಗೊತ್ತು ಪುಲ್ಯರ ಹೊಡೆದು ಬರ್ತಾರೆ ಸೂಜಿ ಹೊಡುವರು ಅಣ್ಣ ನಿನಗೆ ಮಾತಕ್ಕೆ ನೋಡಿ ಕೋಡಿದಲಕ ಇದೆಯಾ ಅವತ್ತು ಇಳಿತಲಕ ಎಲ್ಲೇನಾ ಎಲ್ಲದಲಕ ಎಲ್ಲಂಚಿಯಾ ನಮ್ಮ ಇತ್ತಿನ ದಿನ ಸಂತೋಷದ ಬದುಕುಡಿಗೆ ನೆಮ್ಮದಿನ ಒಂದು ಮನುಷ್ಯ ಜನ ವೈಟ್ಲ ಆಸೆ ಬಂದು ನಮ್ಮ ಸ್ತ್ರೀಯರ ಬಲ್ಲಿಗೆ ತೂಲಗೆ ಬಡಪತ್ತು ಬಂದಿನ ಉಂಟಂತ ಆಡ ನೆಮ್ಮದಿದ ಜೀವನ ಬಂಧನ ಉಂಟು ಕೆಲವರಿಗೆ ತೂಲಗೆ ಮನೆಲ್ಲ ನಾಡಿ ಮನೆಲ್ಲ ಇಲ್ಲಿ ಮಾತ್ರ ಕಟ್ಟುವೇರಿ ಏತು ಸಾಲ ಏತು ಕಟ್ಟೆರೆ ಮಾತ್ರ ಸಾಲ ಒಂದು ಇಲ್ಲ ಸಂಪಾದನೆ ಅಂತ ಹಂಗಂತ ಅವಿ ಆಂಡ ತೂಲಗೆ ನೆಮ್ಮದಿ ಬಂಧನ ಉಂಟಯ್ಯ ನಮ್ಮ ತುಲ ಎಲ್ಲಿ ಒಂದು ಕುಸ್ತಿ ಇದುವೇ ನಮ್ಮ ಗುರ್ತಿಗೆ ನೆಕ್ಸ್ಟ್ ನಮಗೆ ನೆಮ್ಮದಿ ಅದ ಬಯ್ಯನಿಗೆ ಮಾತ್ರ ನಿಪ್ಪೇರಿ ಕಾಡರಿಗೆ ನಿಪ್ಪಿಸೇರಿ ಬೇಲೆ ಇನ್ನು ತಾನೇ ಬಾರಿ ಅಮತಾರ ಅಂತ ಚೆನ್ನಿ ಚೆನ್ನಿ ಕಲ್ಪಿದ ಗೊಬ್ಬೆ ಮಾಡ್ಲಿ ತೈ ವಿಷಯ ನಮ್ಮ ಕಸಬೆಂಕಿನ ಮುಳ್ಳೆಕಾಡು ಕಾಡಿಗೆ ಹೋಗೋಣ ಊರು ಬರ್ತದೆ ಬಟ್ಟಿಯ ಕುಡುಪ ಅಥವಾ ತಡ್ಪೆನ ತೆಂಗು ಮಾತ್ರ ಮುಡದೆ ಊರಿಗೆ ಏನು ಮಲ ಮಲ ಉಳ್ಳದ ಅಂಡ ಆದೆ ಒಂಥರ ಬಂದಿದ್ದೀವಿ ನಮ್ಮ ನೆನಪಿನ ಕಾಡ್ತಿತ್ತು ಭಾರತ ಕೆಲವು ಗುಳ ತಂದಿದೆ ಅಲ್ಲ ಇನಿ ಅಂತ
ಬುಕ್ಕ ಸುಮಾರು ದಿನ ಆಡದೆ ಹಾ ಮಾಸ ದಿನ ಅಂದೆ ಅಣ್ಣ ಮಾಚನ ಏತು ಸಮಯಾಗಿ ಮಾಚಕರ ಒಂದೇ ಆಗ ಅಂತ ಅದು ಇನ್ನು ತಾಯಿ ಇನ್ನೇನು ನಿಗಂಡು ಬಂತೆ ನಿಘಂಟು ಮಾಡ್ತಾನ ನಮ್ಮ ಕಣ್ಣು ಪೂರ ಬರೋ ಒಂದೇ ಹ್ಮ್ ಕೆಲವು ಜನ 40 ಜನ ಇದ್ದೀರಿ ಇಂಥ ಕೆಲವು ಅಂತ ಕಾತ ಅಂದಕ್ಕೆ ಬೇಲೆ ಜೈಲೆ ಅಂತ ಇತರ ಕಾಲಗಳು ಇರ್ತಾ ಹಾ ಮುಗ್ಲೇನು ಮಾತ್ರ ಒಟ್ಟು ಸೇರ್ತಾ ಒಂದು ನಿನಗೆ ಫೋನ್ ಎರಡು ಇರಿ ಇದು ಬೋಟ್ ತೆರೆದಿದೆ ಅಂದ ಸತ್ತೀರಾ ಅಣ್ಣ ಈತನಿಗೆ ಏಪಲ ಈ ಒರೇ ಬೋಟ್ ತೆರೆ ಪೋಪಿನ ಅಂತ ಅಂದ ಎರಡು ಏಪಲ ಮಲಮಲ್ಲ ಕುಚ್ಚುನು ಮಾತ್ರ ಯಾ ನಂಚ ಬೋಟ್ ತೆರಿ ಅನಿಂಚ ಬೋಟ್ ತೋರಿ ಇಂಕೊಂಚ ಆಸಿ ಪೂಜ ಎನ್ನ ಅಣ್ಣೆ ಬೋಟ್ ತೀರ್ನವರೇನ ಕಣ್ಣಾರೆ ತೂಡು ಒಂದು ಅವೇ ಒಂದು ಜೊತೆಲ್ಲ ಬೋಟ್ ತೆರಡು ಮನಸ್ಸಿಗೆ ಕೊಡು ಈ ಬೋಟ್ ತೀರ್ನ ತೂತಿದ್ದ ಅಣ್ಣ ಅಂದ ಎನ್ನ ಬೋಟ್ ನಿಕ್ಕೆ ತೂಡೊಂದು ಆಸೆ ಸರಿ ಈ ಏನು ತಂಗಡಿ ಎನ್ನ ತಂಗಡಿ ಮಂಜಿ ತೂಪನ ಮಾತ್ರ ಮಂಜಿ ಮೇಯ್ತು ಇಲ್ಲ ಬೇರೋಡು ಮನಸ್ಸು ಮಾತ್ರ ದಾನ ಸೇರತ್ತೆ ಬೊಕ್ಕ ತಂಗಡಿ ಸ್ಫೂರ್ತಿ ನಮ್ಮ ಸರಿಯಾಗ್ತದೆ ನಮ್ಮ ಬೋಂಟೆ ಈಗ ಇರ್ತದೆ ನಿನ್ನ ಕೈ ತಾಂಡ ಬಿಲ್ಲು ಬದಲಿ ನಿನ್ನ ಕೈ ತಾಂಡ ಉಂಟು ಬೋಟ್ ತೇರೆ ಉಲಾಗಿ ಹೋದ ಬದಲು ಬರ್ಕ ಅಲ್ಲ ಬೋಡಿ ಮಂದಿ ಇದೆ ನಮ್ಮ ಈರುಳ್ಳ ಓ ಆಮೇಲೆ ಹೋದು ಸರಿ.
ಅಣ್ಣ ಚಿನ್ನ ನಮಗಂತೂ ಸಂತೋಷ ಪಡದೆ ಅವರಿಗೆ ನಮ್ಮ ಅಪ್ಪೆ ಭೂಮಿ ಅಪ್ಪೆ ನಮ್ಮ ಏಪಲ ಪಿಲ್ಲಕ್ಕೆ ಸೊಂಕಿನ ದೇವರಿಗೆ ಭೂಮಿ ಅಪ್ಪೆಗೆ ಅಂದು ಅಪ್ಪಗಣ್ಣ ಆ ಭೂಮಿ ದೇವಿ ನಮ್ಮನ್ನು ಮಾತ್ರ ತುಂಬಂದೇರಿ ಸತ್ಯವಾದಲ್ಲ ನಮ್ಮ ಕಾಡದಾಗ ಬಂದವಳು ಅಂದು ಅಪ್ಪೇನು ಮರಕರಾಪುರ ಅಂತ ಅದೇ ಕುಲ ಇಂಥದನ್ನು ಬೋರ್ಡ್ ದೇವರಾದ ಕುಸೇಡಿ ನಮ್ಮ ಅಪ್ಪೆ ಮನದೇವಿ ಆರೋಗ್ಯ ಕೊರೂಟೆ ಅದ್ರ ಮಂದು ಬಲ ಸುಧಾರಣೆ ಸತ್ಯವಾದಲ್ಲ ಆತೇರ್ತಿ ಐನ ಕುಸಿಂಡಿ ನಮ್ಮ ಮಾತ್ರ ಒಟ್ಟು ಸೇರ್ತಿ ಸಂತೋಷ ಪಡಿದ ಅತ್ತ ಆತೇರ್ತಿ ನವಿಲು ಗಾರಿ ವಿಚಾರ ನಡೆದು ಅಂದಣ್ಣ ಒಂದು ಮೇಲೆ ಅವೈತೆ ಜಿಂಕೆರಿ ನಮ್ಮಲ್ಲಿ ಕೂಡ ಐಕಳ ಮೇಲೆ ತಂದೊಚ್ಚಿದ್ದೀರಿ ಅತ್ತ ಅವು ನಮ್ಮೊಟ್ಟಿಗೆ ಬದುಕಣೋ ಅಂದು ಐಕೊಂದು ಕರಾಟಿ ಕಪ್ಪುದವು ಅತ್ತಿಯ ಹೌದಾದ ಕರಡಿಯ ಇದು ಬಾಸಿ ಕ್ರಾಂತಿಯ ಕರಡಿ ಯಾರೋ ಪೋಂಡ ಇಲ್ಲ ಮಕ್ಕಳು ಮತ್ತೆ ಕಾಪು ನಾವು ಅವುವೇ ಇಲ್ಲ ಮಕ್ಕಳಿಗೆ ಕಾಪು ನಾವು ಎಲ್ಲ ತಂಗಡಿಗೆ ಕಾಪು ನಾವು ಅಂಚ ತಂಗಡಿ ಕಣೆ ಇಲ್ಲ ಬೋರ್ಡ ಕೊಡಲಾಡಿ ಪುರ್ಲಾಂಡಿ ಅದ ಒಂದು ಸಂಗತಿ ದಾದಾಂಡಿಯ ನಮ್ಮ ಈ ಕಾಡು ವಾಸ ಮಾಡ್ಕೊಂಡ ಇದಕ್ಕೆ ಮಾತ್ರ ಕಾರಣ ಏರಿ ನಮ್ಮ ಕುಲದೇವರಿ ಸತ್ಯ ನಾಗದೇವರಿ ಓಲ್ ಪತೋಜನು ಮಲ್ಲ ಪುಂಚ ಆ ಪುಂಚೋಡು ಒಂದು ನಿಧಿ ಉಂಟು ನಿಧಿ ಮಾತಾಡ್ತೀವಿ ಐಟು ಒಂದು ವಿಶೇಷವಾದ ಮನೆ ಉಂಟು ದೇವಿ ದೇವಿಯ ಯಾರು ಜನಗಳ ಹಾಡು
ನಮ್ಮ ದಯ ನೆಲ್ತೀನಿ ಕಾಡದಕ್ಕೆ ಮತ್ತೊಂದು ಇಪ್ಪನತ್ತಯ್ಯ ನಮ್ಮ ಬುಕ್ಕ ಅಪ್ಪೆ ಅದಾವಿದೇವಿ ಅಂದ ಕಾಡ್ದಿಪ್ನ ಅಪ್ಪೆ ಆ ವನದೇವಿ ಏಕ ಸ್ಮರಣ ಬಂದಿದ್ದು ನಮ್ಮ ಮಾವೆಯಲ್ಲಿ ಗಟ್ಟಿದಾರ ಬಿಡಾಗಿ ನಮ್ಮ ಇನ್ನಿಲ್ಲ ಅಂಜನ ಅಪ್ಪೆ ಸ್ಮರಣ ಬಂದು ಬೋನ್ ತೆಗಿಬೋಣ ಹೆಚ್ಚಿನ ಮಾತು ತುಮರದಕ್ಕೆ ಏಕ ಪ್ರಾಣಿ ಕೆರತ ಅದ ಅವನ್ ಮಲ್ತುಗುಲು ನೀರು ಅಂದ ಈಲ ಬರಡು ಮಾತ್ರ ಅದಾವಿದೇವಿನ ಪೂಜೆ ಮಂಟ ಅಂತ ಹಾಗೆ ಆರ್ದಾಗೆ ಮುಗಿತಿದ್ದೆ ನಮ್ಮ ನಿಮ್ಮೆಲ್ಲ ಹೊಣೆ ಉಂಟು ಇನ್ನು ಅಂದೇನೆ ಸೈಲವಾಗಿ ಪಾತ್ರ ಬಂತೇವೆ ದಾದಣ್ಣ ಬಾಳ ನಮ್ಮ ಕಾಡು ಇಪ್ಪನಕ್ಕಲು ಈ ಕಾಡು ಭಾರಿ ಮಗ ಒಂದು ಬಣ ಉಂಟು ಬಣ ಬಣ್ಣ ಮಲ್ಲ ಕಾಡ್ದ ಬಲ್ಲೆ ನಾಗಬಲ ಆ ಬಲ್ಲೆದಲ್ಲ ಇಡಿ 7 ಜನದ ಒಂದು ಹುಚ್ಚು ಉಂಟು ಆ ಧನ್ಯವಾದ ಆ ಹುಚ್ಚು ಪುಣ್ಯಮೆದಾನಿ ನಾಗ ಮಾಣಿಕ್ಯರು ತೆತ್ತಿ ಅವು ನಮ್ಮಲ್ಲ ಕೋಣೆ ತಿರ್ಗಾಡು ಹೋಗ್ಬಿಟ್ಟಿದೆ ಪುಣ್ಯಮದಾನಿ ಸೇರು ನಂಚಿನ ದಿನ ನಾಗಮಣಿ ತೆತ್ತಿದ್ದು ಅವು ಒಟ್ಟಾಪಿನ ದಿನ ಒಟ್ಟಾಪಿಂಚಿನ ದಿನ ಆ ದಿನ ಅಪ್ಪ ಅವ ಇನ್ನಿದ್ದ ದಿನ ಅಂತ ಅಂದ ನಮ್ಮ ಹೊಣೆ ನಮ್ಮ ಪರಪರವಾಗಿ ಅಂತೀಯ ಆ ಮಾಣಿಕ್ಯ ನಮ್ಮ ಏಪ ರಕ್ಷಣೆ ಮಂತ್ರದ ಈ ದಿನ ಅಲ್ಪ ಹುಚ್ಚಿನ ಮಾತ ಒಂಜಾವನುಂದದ ಅಂದು ಎನ್ನ ಮಾತ್ರ ಹೊಣೆಗಾರಿಕೆ ಆಗ್ತದೆ ನಿತ್ಯ ಹೊಣೆಗಾರಿಕೆ ಉಂಟು ಈ ತಿಮ್ಮಕ್ಕೆ ಹಿಂಗೆ ಧೈರ್ಯ ಇಚ್ಛೆಯ ಪ್ರಾಯ ಬಂದ ನಂಗೆ ಕೂಡಿಡುದುಂಟಾ ಪ್ರಾಯ ಬೋಡು ಏಕೆ ಏತಾಂಡಿ ಇದು ಪ್ರಯಾಣದ ಗೊತ್ತೇ 57 ಆಂಡಿ ಎಂಟಿನ 57 ಆಂಡಿ 57 ಆಂಡೆಯ ಆಮೇಲೆ ಗೊತ್ತಾಗ್ತದ ಅಯ್ಯೋ ದೇವರೇ ಚವಣೆಲ್ಲ ಕೊಡಲ್ಲ ಎಂಗೆ 25 ಇಡ್ತೀವಿ ನಿತ್ಯ ಏತಾಂಡಿ ಎಂಕೇಕ್ ಹತ್ತಿದೆ 17 ಆಂಡಿ 14 ಗಾಡಿ 17 ಕಾಲು ದೀತ ರಡ್ಡಿ ಹೆಚ್ಚ ಅನ್ಬಿಡ್ತಾದೆ ಮಲ್ಲಜ್ಜಿ ಪ್ರಾಯ ಬಂದು ಗೊತ್ತಾಗ್ತಪ್ಪ ಅಂತೂ ಎಂತೂ ನಿನ್ನ ಮಲ್ಲ ಹೊಣೆಗಾರಿಕೆ ಅಂದ್ರೆ ಹೇಳ್ತಾವ ನಿನ್ನ ನೋಡಿ ಗಂಟು ಮಾಡೋದು ಐ ಗಂಟು ಮಾಡೋದು ಕಾಮಿಗೆ ಗೊತ್ತುವಂತ ಬೊಕ್ಕ ಏನಾದ್ರು ನಿಕ್ಕ ಮದಿನ ಮಾಡಿ ಬೊಕ್ಕ ಯಾವುದು ಎಂಟು ನನ್ನ ತಾಯಿ ಬೊಕ್ಕ ನಿಕ್ಕ ಮಾಡಿ ಮಲ್ಪೇರು ಮಾಡುವೇರಿ ಇನ್ನು ಹಂಗೆ ಹೇಳ್ಬಿಟ್ಟೆ ಮಲ್ಲು ಮಾಡ್ರೆ ಅದು ಹೋಗ್ತಿರತ್ತ ಬೊಕ್ಕ ಈ ಇಂಚ ಕುಲ್ಲುವ ಯಾ ಮತ್ತೆ ಹೋಗ್ತಾರ ಮೂಲೆ ಆಹಾ ಯಾರು ಮಕ್ಕಳೇ ಕಣ್ಣಲ್ಲಿ ಹೋಗಿ ಮೋನೆ ಅಯ್ಯೋ ಮುಡ್ಚಿ ಆರು ರಾತ್ರಿ ಇಪ್ಪನೇ ಇದ್ದಿ ಆರು ಬಂದಗನೆ ಕೊಡ್ತಾ ಕಾಯಿ ಮತ್ತೆ ಅಯ್ಯೋ ಗೊತ್ತು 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 ಅಲ್ಲಿ ಜೇಬ ಪೇಪ ಪೋಪ ಬನ್ನಿ ಉಲ್ಲ ಇದ್ದಂಗೆ ಬಂಡಲ ಅಲ್ಲ ಆರು ಸುದ್ದಿಯ ನಮ್ಮ ಹೊಣೆಗಾರಿಕೆ ನಾಗಮಣಿನೇ ಮಣಿ ರಕ್ಷಣೆ ರಕ್ಷಣೆ ಅಂತ ಬೇರೆ ಮಣಿ ರಕ್ಷಣೆ
ಆಗದೇವು ಕಡ್ಡು ಉಚ್ಚಲು ಅಂದಿಯ ಒಂದು ಆಂಡ ಪೊಣ್ಣುನ ಛೇ ಛೇ ನಮ್ಮಲೆ ಕೋಣೆ ಕಾಡಿಗೆ ನೈಪುಣ ದಿಯಣ ಆನುಚುಂತು ಏನೈ ಅಬ್ಬಾ ದೇವರೇ ದೇವತ್ತು ಅಂದಪ್ಪ ಯಾನಿಗೆ ಆನು ಚಂಚಲ ಉಂಡು ಮಾತು ಮಾತ್ರ ರಡ್ಡು ಮುಟ್ಟೆ ಮಾತ್ರ ತೋಜನ ಅಂದು ಒಟ್ಟ ಅವನಿಕ್ಕಿದೆ ದಾದ ವಸ್ತುಂಡು ಆತು ಎತ್ತು ಅಲ್ಪ ಸರಿ ತೂಲಗೆ ಅವನ್ ಕಟ್ಟಿ ಬಲ್ಪೇ ತೋಜೊಂದುಂಡು ಬಲ್ಪ್ ತೋಜುಂಡು ಈಗ ಇಟ್ಟಾರ್ಥ ಅಲ್ಲಿ ನಾನು ಎಕಡೆ ಬಂದಿದ್ದ ದಾದ ಈ ಹುಚ್ಚಿನ ಒಟ್ಟಾನಾಗ ಆ ಮಣಿನಿ ದೀಪಗೆ ಅಂದು ಅಪ್ಪಗ ನಾ ಮಣಿನಿಕ ದೀಪಿಕೊಂಡು ಅಂತೂ ಇಂತು ಮಣಿಕ ಮನೆಗೆ ಕೆರಮ್ಮ ಅಂದು ನಾನು ಬಿಲ್ಲ ತೂಕ ಐನ ಲಕ್ಷಣ ಮೂಲೆ ಉಂಟು ಮತ್ತೆ ಮದೇಟು ಕುದು ತೂಕನ ಮತ್ತೆ ಮದೇಟು ಕುದು ತೂಕ ನಾನು ಹೊಲಬೈ ಒಂದು ಎನ್ನ ಸಂಪತ್ತು ನಾಗ ಸಂಪತ್ತು ಸರ್ಪ ಸಂಪತ್ತು ಐದು ಅಲ್ಪನೆ ಜೀವಂತಂಡ ಈ ಬದುಕು ದೂರಿವ ಈ ಚಿಂದಾಂಡ ಕೀಡೇರ್ತದೆ ನಿಕ್ಕೊಂಜಿ ಸುಳಿತಂದಾಂಡ ಈ ಮಣ್ಣಾಡು ಮಣ್ಣಾದುವ ರಕ್ಷಣೆ ಗೊತ್ತಿರ್ತದೆ ಈ ಪೊರ್ತುಗೂ ಮಿಲನಾವೃತ್ತ ಪೊರ್ತು
ಆ ಪೊರ್ತುಗು ನಾಗಮನಿಗೆ ಕಾರದಿದ್ದು ಸರ್ಪ ಸಂಪತ್ತಿಗೆ ಕೈಪಾಡಿಯನಯ ಚಿನ್ನ ನಾಗರಾಜನ ಬಲಿ ಕೊರಿಯನ ನಾಗಿನಿ ಕೊರ್ಬಿಟ್ಟಿದ್ದ ಶಾಪ ನನ್ನ ದುಬ್ಬದು ವಾ ನಾಗಮನಿಗೆ ಕೈಪಾಡಿನ ಅವೇ ನಾಗಮಣಿತ ಕಾರಣ ನಿನ್ನ ವಂಶ ನಿನ್ನ ಸಂತಾನ ನೆಲಸಮಾದ ಪಾಡು ನೆಲಸಮಾದ ಪಾಡು ನೆಲಸಮಾದ ಪಾಡು ಬಟ್ಟೆಗೆ ಎಣ್ಣೆ ತರಡ ಹಾಕಲಿ ಯಾರೇ ಮಣಿಯನ್ನ ಕೈ ಸೇರಿದಿದೆ ಅರಮನೆಗೆ ಸೇರಡಾಯ ಗುರ್ತು ಈ ಪ್ರಪಂಚದ ಎಂಚಿನ ಸ್ವಾರ್ಥಿರುಳ್ಳ ಇನಿ ನಮ್ಮ ತೆರಿಯ ಸತ್ಯ ಊರು ನಾಲ್ಕು ಅರಸ ಮಗೇರಿ ಕಾಡಿಗೆ ಮತ್ತೆ ಸರ್ಪ ಸಂಪತ್ತು ನಿಂತು ಆಸೆ ಪಡೆ ಅಂಡ ಆಸೆ ಪಡೆ ಕೂಡ ಸ್ವಾಭಾವಿಕ ಅಂಡ ಹುಚ್ಚಿನ ಸರ್ವನಾಶ ಮಾಡ್ಕೊಡು ಆ ಒಂದು ಮಾಣಿಕೆಗೆ ಗೋಡಾದು ಆ ಹುಚ್ಚುರನೇ ಕಿರ್ದು ಗುಡಿ ಅಂತ ಅಪರಾಧ ಸತ್ಯ ಬಾದ್ಲ ಯಾರ ಮರಟ್ಟೊಂದು ತುಯ್ಯೆ ಆ ಒಂಜಿ ಪುಣ್ಣು ಮುಚ್ಚು ಆಗ ಶಾಪಕ್ಕೊಂದು ಅಂದ ಎಂಚ ಏ ಪೈಂಕನ ಸಂಪತ್ತಿನಿ ಊರಿಗೂ ಕೊಡವುಂದಲ್ಲ ನಿನ್ನ ಆ ಊರು ಸರ್ವನಾಶ ಇಂಚ ಉಚ್ಚ ಬರ್ಬಿಡಿಯಾರು ಯಾರ ಕೇಳಿ ಮಗ ಅರ್ಥ ಆಯ್ತಾ ಅಂದು ಆಂಡಲ ಈ ಪುಸ್ತಕ ನಾಗಮಾಣಿಕೆ ಬಂದ ವಾಯನ ಪಾಲಾದ ಪೋಣಿತು ಮಾಣಿಕ್ಯ ಆಯನ ಪಾಲಾದ ಪೋಣತ್ತ ಅಣ್ಣ ವಾ ಕಾರಣಗಳ ಆ ಮಾಣಿಕ್ಯ ಕೈಗೆ ತಿಕ್ಕಿರ ಬಲ್ಲಿ ಆ ಮಾಣಿಕ್ಯ ನಮ್ಮದೊಂದು ಬರೋಡು ದಾಯಪನಿಗೆ ನಮ್ಮ ಊರುಡು ಮಾತು ಇಲ್ಲದ ಕಪ್ಸಲೆ ಬಂತಿನ ಉಂಡ ಅಂದ ಆ ಮಾಣಿಕ್ಯನ ಮತ್ತೊಂದು ಬತ್ತಂದ ಅಂಡ ಒರುಡುದ್ರೆ ಮಾತು ಇಲ್ಲ ಬಲ್ಲು ಮಂತ್ರ ದಿಕ್ಕೊಂಡು ನಮ್ಮ ಒಂದು ಎಡ್ಡಿ ಬೇಲೆಗೆ ಮತ್ತೊಂದು ಬರೋದಿಲ್ಲ ಆಯಲಕ ಹಾಳು ಬೇಲೆಗೆ ಅಣ್ಣ ಆ ಮಣಿ ಬೋರ್ಡ್ ಅಣ್ಣ ಮಣಿ ಬೋರ್ಡ್ ಮೇಲೆ ಅನುದಾನ ಈ ಫೋಟೋ ಮತ್ತೊಂದು ಬರೋಡು ಯಾರು ಗೊತ್ತು ಮಣಿ ಹೋದಾರ ಸರಿ ನಂದರಿ ಆಸೆ ನಿಂತಿ ಉಂಟು ಮಣಿ ಮತ್ತೊಂದು ಬರ್ರೆ ಈಯೇ ಜನ ಅವು ನಿಕ್ಕೆ ಎಂಚಿನ ಮಣಿ ಪುರ ಮತ್ತೊಂದು ಬೈದ ಏಪ ನಿಕ್ಕೆ ಹೂವನ ಆಪದಿ ಬಂತಾರೆ ಮೈಲಿ ಮಾಡೋಣ ಹಣದು ಕೊಡ್ತಾರೆ ಗೊತ್ತು ಸರಿಯಾದಿ ಅಂಚಾದಿ ಈ ಮಣಿ ಹತ್ರ ನಿಕ್ಕೆ ಮಣಿ ಬೇಡ ಹೂ ಮಣಿ ಹತ್ತು ಅವೇ ನಾಗಮಣಿ ಆ ಮಣಿ ಓಳೆ ಇಟ್ಕೊಡು ಐನು ನಾಡ್ದು ನಿನ್ನ ಅಣ್ಣ ಚೆನ್ನೆ ನಿಕ್ಕೆ ಕೊಣದು ಕೊಡ್ಪೆ ಗಣಪತ ನಮ್ಮ ಮಗನ ಸಂತೋಷಗಳು ತೆತ್ತು ಮಂಜೂರಿ ಕೊಡು ನಿರೀಕ್ಷಣೆ ಸರ್ಪ ಸಂಪತ್ತು ಎತ್ತಿದ್ದಿತ್ತ ಆ ಸಂಪತ್ತಿನ ಮತ್ತೊಂದು ಅವು ಎಂತೆಲ್ಲ ಸಂಪತ್ತು ಮಣಿಕ್ಕೆ ಮಣಿ ನಿಕ್ಕೆ ಬೋಡು
ದೇವತೆ ವಚನ ಹೇಳ್ತಾರೆ ಹಾ. ಇಟ್ಲ ಮಣಿ ಬಾಡತ್ತ ಹೌದೌದು. ಈಗ ಕಳುವಿದೆ ಮಣಿ ಓದಿಯಾ ಚೆನ್ನಿ ನಿನ್ನ ಆಸೆ ನಡಪಾಡುಗೊಂಡது ஐ மணி பத்து போகுந்திட்டு யான் பாலோது பாரு நான் சாதி கட்ட வந்து கேளு மணிக்கு வரலாந்து ஆபஜி வந்து பிரபை வந்து தங்கடி லடைடி என்ன பாலுக்கு சோறான மக மணின்னு பதந்து ಆ ಊರಿಗೆ போயே ಅವೆಲ್ಲ ಬತ್ತು ಪನ್ಪದ ಲಡೈಡು ಸೋಲಾನು ಮಗ ಪಂಡದು ಮಲಮಲ್ಲ ಪನ್ಪೈ ಅವಲು ಪೋಂಟ ತೆರವು ಮೂಲು ಪೋಂಟ ತೆರವು ಎನ್ನಿದ್ರು ಏರ್ಲಜ್ಜಿ ಅಂಚ ಇಂಚ ಮಂಡದು ಇತನಿ కొని పోదు ಮಣಿ ಬತ್ತೊಂದು ಬರ್ರ ಆಯ್ಚ ಎನಿಕ್ಕೆ ಅದು ಮಣಿ ಬಜ್ಜಿ ಮಣಿ ಅನ್ನ ಬತ್ತಾವ ಯಾರು ಕಟ್ಟು ಮಾಡ್ಕೊಡ್ತಾನೆ ಬಿಟ್ಟು ಬರ್ತಾನೆ ಆಯ್ಚ ಹಿಂಗೆ ಬಿಟ್ಟು ಬಂದ್ರೆ ರಾತ್ರಿ ಈ ಬಿಟ್ಟಿನ ಬರ್ತಾಳು ಆಯ್ನಾದ ಮಂತೆ ಅತ್ತ ಈ ಬಗ್ಗೆ పోదు ನೇರವಾದ ಆಡ పోదు ಇಂಕ ಮಣಿಪುರ ಬಂಡ ಆಗ ಗೊತ್ತೇನೆ ಮಗದಾರ ಇದೀಗ ಆತ ಬುದ್ಧಿ ಇಚ್ಚ ಅಣ್ಣ ನಮ್ಮ ಏಪಲ ಎಡ್ಡ ಸಾಧಿನೆ ಬತ್ತದು ಪೋಯರೆ ಬಲ್ಲಿಯ ಅಂತ ಆಲ್ಸಾದಿ ಗೊತ್ತಳು ಕೆಲವರು ಅಡ್ಡ ಸಾಧಿ ಬತ್ತೋಡು ಎಂಚ ಎಡ್ಡೆನ್ ತಿಂಗಳು ಬೆಲೆ ಇಚ್ಚಿ ಅಡ್ಡ ಸಾಧಿ ಏರ್ ಕೋಪೆ ಅಟ್ಲಿಗೆ ಬೆಲೆ ಗೊತ್ತು ನಿಕ್ಕೆ ಅವೇ ಶಕ್ತಿ ಆಯ್ಕಿಂದ ಅಂಡ ಎಡ್ಡೆನ್ನು ಏರೆಗಳು ಬರ್ಚಿ ಕೊಕ್ಕರ್ತನೇ ಓಡ್ದನ ಬೇಸ ಮೂಲವನ್ನ ಕಾರ್ಯಕ್ರಮ ಇತ್ತು ಇವತ್ತು ಜನ ಇತ್ತು ಶಕ್ತಿ ಆಯ್ಕಿಂದ ಅಂಡ ಯುಕ್ತಿಡು ಮಲ್ಪುಡಿಯ ಅಣ್ಣ ಇದು ಆಂಡಲ ಬಿಡು ಈ ಕಂಡೋಡು ನಿನ್ನ ಅಣ್ಣ ಕಂಡು ಎಲ್ಲ ಅವ್ರದಾಗ ಬೇರೆ ದಾನೆ ಒಂದು ಚೆನ್ನೆ ಕಳುವೆ ಐನೊಟ್ಟು ನಿನ್ನ ಸೇರು ಚೆನ್ನಿನ ಕಳುವೆ ತಿ ಕಂಡಿನ ಗೊತ್ತಾಗ್ಬಿಡಿ ಏರು. ಎಂಕಲ್ ನಿಂಕಲ ಮಾತ್ರ ಊರ್ದಾಗ ಮಾತ್ರ ಗೊತ್ತಾಗ್ಬಿಡಿ ಓ ಯಾರನ್ನ ತೆರೆಯಬೇಕಾ ಈ ಕಂಡರ ಬೋರ್ಡ್ ಕಂಡದ ಅಭ್ಯಾಸ ನನಗೆ ಕಂಡರ ಬೋರ್ಡ್ ಅಭ್ಯಾಸ ಉಂಟಾ ಈ ಕಲ್ಪ ಅಣ್ಣ ಈ ನೇರವಾದ ಪೋಪ್ನತ್ತು ಆ ಜೆತ್ತಿಪ್ಪನಾಗ ಮಣಿ ಕೈಲಿ ಬಂದು ಜೆಪ್ಪಿನಾಯ್ ಇಜ್ಜತ ಜೆಪ್ಪಿನ ತರ್ತಾಡಿ ದೀಪ ಅಲ್ಲ ಅಪ್ಪಗೆ ಗೊತ್ತಾಗ್ಬಿಡುದು ಈ ಮೆಲ್ಲ ಬೋರ್ಡ್ ಎಂತ ಬೋಡು ಎಂತ ಬೋರ್ಡ್ ಎಲ್ಲರಿಗೆ ಶ್ರೀಯಸ್ ಐಕೆ ಇಚ್ಚಿನೇ ನಿನ್ನ ಅವೇ ಈ ಬಂದು ಹಾಗೆ ಪೋಲೈ ಎಂದಿನ ಕಂಡೋಡು ಬನ್ನಿ ಈ ಪಜ್ಜ ಜೀಪಿನ ಇದು ಪುಚ್ಚದುಲಾಗೆ ಏರುಗಳು ತೆರೆಯಬೇಕು ಈ ಪುಚ್ಚದ ನನಗೆ ಗೊತ್ತು ನೀ ಪುಚ್ಚದ ಎಂಚ? ಅವತುಲಗೆ ಹೂವಾಣ ವಸ್ತು ತೂಂಡ ಇಂಚ ಬೆಲ್ಲ ಹೋದು. ಆಯ್ತ ಪಜ್ಜಲ ಗೊತ್ತೇನೆ ಬಲ್ಲಿ ಬಕ್ಕೋರಿ ಅಂಚ ಪೋಡು ಬನ್ನಿ ಇತನಿಗೆ ಪಂಡತೆ ಅದು ಆಗ ಅತ್ತ ಬೇಗ ಆಯ್ ಒಲ್ಪದ ನಾಡೊಂದು ಪೋಡು ಎಂಕ ಇನಿ ಮಣಿ ಪೋಡೆ ಅಂಗಡಿ ನಿನ್ನ ಆಸೆ ನಡಪಾಡುಗೊಂಡದು ಮಣಿನಿ ಎಂಚಲ್ಲ ಕಂಡುದಲ್ಲ ಒಂದು ಬರ್ಕೋ ಅಪ್ಪಲ ಈ ನಾಗಪುರದ ಅಧಿಕಾರನು ಎಂಚಾಳ ಸ್ವಾಧೀನವಂತರು ಉದ್ದೇಶಾರ್ಥವರ ಯಾನ ಮಂದಿನ ಬೇಳೆ ದಾಟ ಒಂಜಾರಡ್ಡ ಎತ್ತು ಬಂಗಬತ್ತ ಮಹಾಜನೇವಗತಃ ಬಂತಹ ಅಲ್ಲ ಜನಕ್ಕಳು ಸೀದ ಸಾಧಿಡಿ ಬೋಬೇರಿಗೆ
ಸೀದಾ ಸಾಧನೆ ಆಗ್ಬೋದು ಹ. ಅಧಿಕಾರ ಸ್ವಾಧೀನ ಮಾತನಾಡಿದ್ಯ ಅಂದು ಏಪ ಸೀದಾ ಸಾಧನೆ ಹ. ಅಧಿಕಾರ ಅಂಕ ದಿಕ್ಕುಜ ಅನನ್ ಅಪಘಾತ ಸಾಧಿಪತ್ಯ ಮತ್ತೋರ ಆಪುನನ್ನ ವರ್ತಮಾನ ಕಾಲನು ಹ್ಮ್. ಈ ನಾಗಪುರದ ಅರಸಾದು ಅನನ್ ಎನ್ನೊನ್ನೆ ಪುಷ್ಪರಾಜ ಮೇಲೆ ಒಂದುಳ್ಳಿ ಪುಷ್ಪರಾಜನ್ ಯಾನಲ ಆಯಲ ಹ. ಇತ್ತ ಎಂತ ಉಳ್ಳ ಮಡ್ಬಿರವು ಲೋಕದ ಜನಕ್ಕೆ ಗೊತ್ತುಂಟು ಹ. ನೀರ ಪೇರದ ಲೆಕ್ಕ ಅನನ್ ಒಂಜಿ ಮೋನೆದ ರಡ್ಡು ಕಣ್ಣದ ಲೆಕ್ಕ ಎಂಕ ಬದುಕೊಂದುಲ್ಲ ಅನನ್ ಪ್ರಪಂಚದ ಜನಕ್ಕೆ ಎಂಚ ಮಡ್ಬೇರು ಎಂತ ಅನ್ಯ ಮೇಕೆನಾಗಲಿ ಎಂಚ ಬದುಕೋಡ ಮಡ್ಬೇರು ಮೊಕಲನ್ನು ತೂದು ಕಲ್ಪೋಡು ಕಾಂತರಾಜಲ್ಲ ಪುಷ್ಪರಾಜಲ್ಲ ತೂದು ಕಲ್ತರೊಂದು ಅನನ್ ಅಂಡ ಓ ಇದೈದು ಮಾತ್ರ ನಮ್ಮ ತೂಪಣಗಳ ದೃಷ್ಟಿ ಇಂಚ ಅನನ್ ಮನಸ್ಸು ಇದು ಕೊಜ್ಜುಡು ತಗ ಉರಿ ಕುಚ್ಚೊಂದುಂಡು ಕೊಜ್ಜುನನ್ನ ಅಧಿಕಾರ ಮನೆಗೆ ಎಣ್ಣೆಗೆ ಆಯ ಮಣ್ಣಿನ ಬೇರೆಯನ್ನು ಮನ ಬೇರೆ ಯಾನಿಗೆ ಅತ್ತ ಆ ಪುನಃ ಹೊರಗೆ ಅವು ಎಂಚಾಪುಡು ಈ ಕಾಂತರಾಜನ ಜೀವನ ಬುಕ್ಕೋರಿ ಮಣ್ಣಿನ ಬೇರೆಯನ್ನು ಮನ್ಪುಣವ ಅತ್ತನ್ನ ನಮ್ಮ ಪನೋಡು ಬುಕ್ಕೋರಿ ಮಲ್ಪೋಡು ಅನನ್ ಅಂತ ನಿನ್ನನ್ನು ಕಡಪುಡಿಯ ಒಂದು ಕಡೆಗೆ ಅನನ್ ಒಳಗೆ ಓ ಕೊರಂಜಿನಾಗ ಇದ್ದಾರೆ ಆ ಓಯ ಇಸೇನು ಪಂಡೆ ಆ ಈರ್ನ ಅಣ್ಣನು ನಾಗನಿಧಿ ಗರಿಪರ ಗಣಪುಡಿಯ ಆ ಅಣ್ಣ ನಾಗನಿಧಿ ಗರಿಪುನಲ್ಪ ಉಚ್ಚು ಕೂಡತ್ತದು ಈ ನನ್ನೆ ಶೈಲಿಯಲ್ಲಿ ನಿನ್ನ ಉಚ್ಚುನು ಕೆರ್ಚು ನಾಗನಿಧಿನು ಪತ್ತೊಂದು ಮತ್ತೆ ಹುಚ್ಚು ಕೊಡತ್ತದು ಆಯಸ್ ಹೈವೇ ಅವು ನಮ್ಮ ತೀರ್ಮಾನ ಅಂದು ಹೊರವಂಜಿಗೆ ಒಂಜಾತು ಪನವು ಕೊರ್ದು ಧರ್ಮಗು ಅವೇನು ಪನ್ಪೈನೆ ಯಾನು ಅನ್ನ ನಿನ್ನ ಮುಖಾಂತರ ಪನ್ಪೈನೆ ಪಂಡೆ ಆಂಡ ಅವ್ರು ಅಂಚಾಯಿದಿ ಐಜಿ ಆಯೇ ಮನಿ ಬತ್ತೊಂದು ಬತ್ತಿ ಮತ್ತೆ ಆ ಮನಿ ಬತ್ತೊಂದು ಬತ್ತಿನದಕ್ಕೂ ಆನ ವೈಭವ ಎದ್ದು ಮನಿಗೆ ದಿನೋರ್ದು ದಿನ ಹೆಚ್ಚಿಗೆ ಏನಾಗ್ತದೆ ಕಡಿಮೆಗ್ಗಿ ಸಾಂಸಾರಿಕವಾದ ಆಯ ಪಡೆಪಿನ ಸುಖ ತೋದು ಮನಸ್ಸು ಕೊಚ್ಚೊಂದುಂಡು ನನ್ನ ಎಂಚಾಂಡವ ಸ್ವಾಧೀನ ಮಂತರುಡು ಮಂತನಾಡು ನಾನು ಆಯನ ಮೀನು ನಮ್ಮುನಿ ಎತ್ತು ಆಪುಜಿ ಸ್ವತಃ ಯಾನೇ ಕಾರ್ಯಗ ಚಪ್ಪೋಡು ಅಣ್ಣನ್ ಒಂಜಿ ಪಾತ್ರಕ್ಕೆ ಏನು ಜನ ಎಂಚನ್ನ ಆಳು ಹೋದ್ರೆ ಆಲೆ ಮಗ ಹೋದ್ರೆ ಮಧ್ಯಮ ತಾನು ಹೋದ್ರೆ ಉಪ್ಪಿನಕಾಯಿ ಅವನು ಹೋಗ್ಬೇಕು ಸ್ವರ್ಗ ಪಡಿಬೇಕು ಅಣ್ಣನ್ ಒಂಜಿ ಪಾತ್ರ ಉಂಟು ಅಣ್ಣನ್ ನನ್ನ ಯಾನೇ ಕಾರ್ಯ ಪ್ರವೃತ್ತಿ ಅವಡು ಅಣ್ಣನ್ ಅಂಚಂದು ಬಂದದ್ದು ನೇರವಾದ ಎನ್ನ ಅಣ್ಣಾಡಬಹುದು ಅಧಿಕಾರ ಕೊರು ಕೇಂದ್ರನ ಆ ಪುಂಡ ಕೇಂದ್ರ ಕೊರುವೆರ ಆಯ ಕೊರ್ಪುನ ಹಿಡ್ದಲ್ಲ ಉರ್ದ ಜನಕ್ಕೂ ಇಂಚ ಬಂದ್ಬೇರು ತಲೆ ಬಂದ್ವರನ್ನ ಅಧಿಕಾರಕ್ಕೆ ಬೋಡೋದು ಕಾಂತರಾಜ ಅಣ್ಣಡ ತಟ್ಟಿದೆ ಅತ್ತ ಅಪವಾದ ನಮ್ಮ ಭಾಗ ಬರು ಹರಿಯರ ಬಲಿಯನ್ನ ಊರ ಜನಗಳಿಗೆ ನಮ್ಮ ಎಂಚಂದು ಗೊತ್ತಾ ಇರಬಲ್ಲಿ ಬಲಿ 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 ನಮ್ಮ ನನ್ನವ ಊರ ಜನಗಳಿಗೆ ಎಡ್ಡೆತ್ತಿನ ಏದೇ ಒರಿಯೋರು ಅಣ್ಣನ್ ಅಪಗಂಟ ಒಂಜಿ ಬೇಲೆ ಉಂಡು ಎಂಚಿನನ್ನ ನಾದ ಮಾಡ್ಪುಡಿ ಆಲೋಚನೆ ಮಾಡ್ಕೊಳಕ ಪಕ್ಕ ಎನ್ನ ಮನಸ್ಸಿಗೆ ಬಗ್ಗೆ ನೀವು ಗೊತ್ತುಂಡ ಹೂವಣ್ಣ ಎನ್ನ ಮಿತ್ರ ವರಿಯಿದೆ ಬಿದ್ದಿರಿ ಎನ್ನ ಆತ್ಮೀಯೇ ಆತ್ಮೀಯೇ ಅಂದು ಏತ್ಮೀಯೇ ಆತ್ಮೀಯ ಅಂಡ ಪ್ರಾಣ ಸ್ನೇಹಿತ ಲೆಕ್ಕಾಚಾರ ಪ್ರಾಣ ಸುನೈತೆ ಆಯ್ ಮುಳ್ಪದೇ ಎತ್ತು ಬೊಕ ಅಂಚಿ ಮಿತ್ತಲ ಹತ್ತ ಇಂಚಿ ತಿರ್ತಲ ಹತ್ತ ಮಾಡ್ಬಿಡ ಜಾಗಿರ ಉಳಿದೆ ನಡಪತ್ತಿಡಿತನ ಪ್ರೇತಾತ್ಮನು ನನ್ನ ತ್ರಿಶಂಕುಂಜಿ ಬೊಕೀರ್ ಬಣ್ಣಿಂಗಿರು ಮಿತ್ತಲ ತಿರ್ತಲ ನೇಲೊಂದುಲ್ಲ ಅಂತ ಹಣ್ಣಿನ ಹತ್ತು ಬೊಕ ಇಂಚಿ ತೀರ್ಥ ತೌಳವನಾಡಲತ್ತು ತುಳುನಾಡಲತ್ತಿ ಅಂಚಿನ ಮಿತ್ತ ಘಟ್ಟ ಪ್ರದೇಶಲತ್ತು ಘಟ್ಟಬೇಲತ್ತಿ ಮಧ್ಯ ಪ್ರದೇಶ ಉಳ್ಳಿ ಓ ಇತ್ತೆ ಮಧ್ಯಪ್ರದೇಶದ ಜನನ ಗಜಪುರ ಆ ಅಲ್ಪದ ಅರಸು ಗಜೇಂದ್ರಿ ಗಜೇಂದ್ರಿ ಆಯಜ್ಞ ಪರಾಕ್ರಮಿ ಪರ ಕ್ರಿಮಿಯ ಕ್ರಿಮಿಯ ಪರಾಕ್ರಮಿ ಬೇಗ ಕಾಕತ್ತಿದೆ ಈ ಬೇಳೆಗೆ ಆಯನ ಉಪಯೋಗ ಮಾಡ್ತಂದ ಅಣ್ಣ ನಮ್ಮ ಬೇಳೆ ಸಾಬೀತಾಪುಡು ಅಂದನ್ನ ನಾನು ನೀನಡ ಒಂಜಿ ಕೊಡ್ತೆ ಒಂಜಿ ಏತು ಸಮಯ ಪರವಣ್ಣ ಇತ್ತೆ ಪೋದು ಬಣ್ಣನೆ ಐನೂದು ಯಾವುದು ನನಗೆ ಬೊಕ್ಕ ಒಂಜಿ ಏತು ಒಂದು ಮೂಜಾಗಲಿಪ ಹೆಚ್ಚಿನ ಅನೌದ ವಿಷಯ ಒಂಜಿ ವಿಷಯ ನೀನಡ ಕೊಡ್ಪೆ ಅಂದು ಇಸ ಓಲೆ ಒಳ್ಳೆ ಓಲೆ ಬರೆದು ಕೊಡ್ಪೆ ಅವೇನು ಆಯಗ ಮುಟ್ಟಲ್ಲ ಅವೇನ ಆಯ ಹೋದ್ವಿ ಪ್ರತಿಕ್ರಿಯೆದಾದ ಒಂದು ಆಯ ಮಾಡ್ವಿ ಈ ಓಲೆ ಬರೆಯೋಣ ಒಳ್ಳೆ ಅವು ಸರಿ ಬರಪ್ಪುಣದುಲೆ ಅವು ಬರೆಯ ನಾನು ಬರಪ್ಪುಣ ಕ್ರಮ ಅಂತ
ಇದು ದಾದ ಗೊತ್ತುಂಡ ಈ ಓಲೆ ಉಂಟತ್ತ ಈ ಬಾರಿ ಮಲ್ಲೇನು ಕೊಡ್ತೆ ನಿಕ್ಕು ಓಲಾಂಡ ಅಮಸರ ಬುರ್ನಂದಾಂಡ నేను ತೂತೋಡೋಡಿ ನಿಕ್ಕು ಇಂದು ಈ ಬರೇರ ಕೊಳಿತನ್ನ ಅದು ಒಂದು ಕೋಲು ಎತ್ತರದಾದ ಆಗಿರಬಹುದು ಊರಿಯರೆ ಹೊರತದನ್ನ ಅತ್ತನ್ನ ಇಶಾ ಕೆಲವು ಗಮ್ಮತ್ತಿನ ಬರೇರ ಜಾಗ ನಟರಟ್ಟು ಗೊತ್ತಿ ಒಂದು ಎತ್ತೆ ನಮ್ಮ ಎಂಚಿನ ಎತ್ತನುಂಡತ್ತ ಕುಜ್ಜಾನಿ ನಮ್ಮ ತೂಣಾನೆ ಕುಜ್ಜಾನಿ ವಿಶಾಲ ಎಲ್ಲ ಈಸೆ ಬಟ್ಟಿನ ಬರೆಪ್ಪುನ ಮಾತ ಈಸೆಯ ಎಲ್ಲಿಯ ವಂಡನಿ ನಮ್ಮ ಇಶೆ ಸೂಚನೆ ಮಾಡಲ್ಲ ಬರೆಪ್ಪುನ ಎಯ್ಯಕ್ಕೆ ಆಡ ಓದು ನಾಯಕಾಯ್ತು ಮಲ್ಲ ಈಸೆ ಅಂತ ಅವ್ರು ಇರಕ್ಕೆ ಮಂಡೇವು ಎಂಟು ಪಕ್ಕ ಮಂಡೇವು ಅವಕ್ಕೆ ಮಾಡೋದು ಈ ಅವಲಿಪ್ಪುನೆ ಯಾನ ಮೂಲಿಪ್ಪುನೆ ಗೊತ್ತಾಂಡ ಬರಪ್ಪನ ಕ್ರಮ ಅಂಚೆಯ ಬರೆಯಿನ ಯಾನಂದು ಗೊತ್ತಾವರ್ಚ ಎನ್ನ ಒಂದು ರುಚಿ ಬರೋಚ ಉಡುಪಿಯ ರೀತಿಯ ಅವೇನು ನನ್ನ ಮುದ್ರೆ ಓಡಕ್ಕ ಅಗತ್ಯ ಮುರ್ರ ಕೊಡು ಓದೊಚ್ಚಿ ಓದ್ಯಾರೆ ಮಾಡ್ಕೊಂಡು ನಿಕ್ಕೊಂದು ಅಭ್ಯಾಸ ಓವೇನಲ್ಲ ತೂವರ್ಚು ಅಂದ ಈ ಪೋದ ಮೇಲೆ ಅವೆಟ್ಟು ದಾದೊಂದು ನಿಲ್ಕದು ತೂಕೊಂಡು ಕ್ರಮ ಉಂಟು ಅಂತ ಓದೊಚ್ಚವನ್ನ ಮುರ್ಪದ ದಾದನ ಬರುತ್ತಿದ್ದಾರೆ ಕಣ್ಣಾರ ಕಂಡರು ಪರಡಿ ಪರಡಿ ನೋಡಬೇಕು ಏನು ವಿಷಯ ಪರಡಿ ನೋಡ್ಬೇಕಂತ ಕಣ್ಣಾರೆ ಕಂಡರು ಪರಾಂಬರಿಸಿ ನೋಡಬೇಕು ಪರಾಂಬರಿಸಬೇಕು ಅಣ್ಣ ಅಂತ ಕೊರೋ ನಮ್ಮ ಬಾ ಅರೆ ಬಾ ಮಾರಿ ಬರ್ತಾರೆ ಇವಡೆ ನಿನ್ನ ಮಾಮಿಲ್ಲಡೆ ಹೋಗೋಣ ಹೋಗೋಣ ಅಂಚನೆ ಬಾಯಲಾಬಿಡೆ ಎಲ್ಲ ಮಾಮಿಲಿ ಮೂಲೆ ಉಂಡು ದಿರಿಗೆ ಜೊತೆ ಅಂಚತ್ತು ಮಾರೆ ಮುಡ್ಪದ ಆಡೆ ಹೋಗ್ಬಿಡತ್ತವು ಇದನ್ನು ಮನಸ್ಸಿನ ಸತ್ರಿಗೆ ಹೋಗೋಣ ಅಲ್ಲಿ ಬಾರ ಅಂಡಾರತ್ತ ಬಾರ ಬನ್ನಿ ಹೊಲಗದೆಲ್ಲ ಖರ್ಚು ಬರ್ಚ ಸುಮಾರು ದಿನ ಕೊಡ್ರಂದೆ ನಿಗೋಡಿ ಎನ್ನಲೆ ಕೊಂದ್ರೆ ಕೊಡುಗೈ ದಾನಿ ಇತ್ತಿನದಾತ ನಿನ್ನಲೆ ಕೊಂದ್ರೆ ಬದುಕುವೇರು ಐಕ್ಯತಾ ಇನ್ನ ಕೊಟ್ಟ ಮತ್ತಿನ ಕೈಗೆ ಕೊಡುಗೈ ದಾನಿ ಅಣ್ಣ ನಮ್ಮ ಎಂಚಿನ ನೋಡುತ್ತ ಬೇರೆ దగ్గర ಕೊಡ್ಪುಜ ಅಣ್ಣ ನಮ್ಮ ಲೆತ್ತದು ಕೊಡ್ಪುಡ ಜಾತಿ ಅಣ್ಣ ಕೆಲವು ಜನ ಎದುರು ಕೈ ಕಟ್ಟುದು ಉಂಟುಲ್ಲ ನೀನಿಜ್ಜೆ ಎಲ್ಲ ಎಲ್ಲ ಅವಲೇ ಅವು ಎಲ್ಲ ಏಪಾದಿಯರೇ ಗೊತ್ತು ಅಂತ ಎಲ್ಲ ಕೆಲವು ನಮ್ಮ ಚತ್ತು ನಮ್ಮ ಲೆತ್ತದು ಕೊಡ್ಪುಡಿ ಅಣ್ಣ ಅವು ಆಟ ಆಡಿಕ್ಕಿದ್ದಾರೆ ಅವು ಅಡಿಟ್ಟು ಚಿಂತೆ ಅವು ಅಡಿಗೆ ಕಾರಣ ನಮ್ಮ ಜನ ಅಂತ ಮಲ್ಲೆ ಅಂತ ಅಂಚತ್ಯ ತೂಪನಗರ ದೃಷ್ಟಿ ನಮ್ಮ ಒಂದು ಮಲ್ಲ ಜನ ದಯಮಂಡ ಅರಸನ ಮೆಗಿಯ ಸಾಗಿರೆ ಮನಗ ನಿನ್ನ ಬರ್ಬೇಡಿ ದನಿಕುಳ ಅಣ್ಣ ಅಣ್ಣನ ಕುಳ ಅಯ್ಯ ಕುಳ ರೋದು ಕುಳ ದನಿಕುಳ ಕುಳ ಕುಟುಂಬ ರೀತಿಯ ಪೂರ ಬಲಸ್ವಾನ ಈ ಅಂಚಾತಿ ದನಿಕುಳ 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 ಅಂತ ಬೇತೆ ಬೇತೆ ಬಂದೊಚ್ಚಿ ಅಂಚ ಅವಾಗ ಸಾಧಿಗಿತ್ರಗಳೇ ಬರ ನಮ್ಮ ಲೆತ್ತು ಹೋಯ್ತು ಕೊರಿಯರ ಅದಕ್ಕೆ ದಾದನ ಮಾಡ್ತಾರ ಅದ್ರ ಕೊರ್ಚಿನ ಬೇಜಾರ ಐಕ್ ಈ ಪುರ ಮೇಲ್ಡಿದ್ರು ಭಕ್ತಲ ಕಡೆ ಕೇಳಿ ಇಂಚ ಅಡ್ಡವ್ರನಾಗ ಇಂಚ ಒಂತೆ ಮಲ್ಲ ಮಲ್ಲನ ಪುರ ಪುಳ ಹೇಳಿ ತಲ್ಲದು ದೀಪು ಹೌದೇ ಅವು ಆಪತ್ಕಾಲ ನಿನ್ನಲೆ ಕೊಂದ್ರೆ ತಿಕ್ಕನ ಕೊರ ನಮ್ಮ ಬೇಳೆಗೆ ಆಪಡತ್ತ ಅವೇ ಕೊಡದ ಅವನ ಮುಳ ಹೇಳಿ ತಲ್ಲದು ದೀಪು ಒಂಚೂರು ತೆಪ್ಪುಡ ಕೆಲವು ಸತಿ ದಾನ ಗೊತ್ತ
ಎದಗಲ ಕೊರಿಯರ್ ಇಂಚ ತಲ್ಲಿನಾಗ ಕೈನ ಪಾಡ್ಲೇಟ್ ಅಗ್ಲಿಗೆ ಬೋಟಿ ಬೋರ್ಚನ್ನ ಈರು ಕೊಡ್ತು ಕೈ ಬಂಡಲ ಪಣ್ಣೆಟ್ಟ ಉಂಟು ಅಂದ ಅದು ಸಂಗತಿ ನಾನು ಅವಳು ಕೇಳೊಚ್ಚಿ ಅವ ಕೊರಿಯರ್ನ ತೆಗೆದೋಡು ಅವ ಕೊಂಚ ಅಭ್ಯಾಸ ಉಂಟು ಹೋಯ್ನವನು ಕೇಳು ಬಂದಿದ್ದ ಬಡವ ಅಂತ ಕೇಳೊಚ್ಚಿ ಅವ ಕೊರಿಯರ್ನ ತೆಗೆದೋಡು ಅವ ಹನ್ನೆರಡು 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 ಹೋಗಂಡಲ ಮರರಿಗೆ ಮಲ್ಲಾಕಿನ ಸಾವಾಸ ಎಂಜಿನ ಅಂದು ಈರ್ಲವರ ಮಲ್ಕೊಂಡು ಅನ್ಕೊಂಡು ಮೂಳು ನೆದ್ದು ತುಂಬ ಹೊಡಿತನಾಕಲೇ ನಿನ್ನ ಅಲ್ಪಾಯರು ಮಾರೆ ಬೊಟ್ಟನಾಕಲೇ ನಂಗೆ ಬೆರಿ ಬರ್ತಿದ್ದ ಎಂಕ್ಲೆಗೆ ಬೋಡೋದು ಪೂಜೆ ಮುಕ್ಕಾಲಕ್ಕೆ ಬೆನ್ಪುಣೆ ಏಕ ಓಡಿ ನಿದ್ರಾಗಾಜೆ ಇರ್ತಿ ಬಮ್ಮದ ಬೆಲೆ ಬೆಲೆ ಮಲ್ತಿದ್ದು ನಾನು ಚಿರಿಪಿರಿ ಕೇಳರೆ ತುಂಬೆ ಮುಳು ಸೊರಲ ಬರ್ಬಿಟ್ಟು ಚಿಗರೆ ಬೆಲೆ ಸಾಯೋದು ಅಂಡ ತಾನ ಬೇಲೆಗಿಂದ ಬಚ್ಚೋಕ ಬೆನಂದ ಬೋಣಂದಲ್ಲ ದೇವರ ಮೆಚ್ಚುವರ ಅಂಚಾಡಿ ನಮ್ಮ ಬೇರೆ ನಿಯಸ್ತಲ್ಲ ಮಲ್ಕೊಂಡು ಪಿದಾಜ್ಞೆ ಒಳಗೆ ಮಹಾಲಿಂಗೇಶ್ವರ ದೇವರೇ ಕಾಪುಲೆ ಈ ಗಜಪುರದ ಸೀಮೆಡು ಗಜೇಂದ್ರ ಬಂಡಯಾನೆ ಎನ್ನ ಪ್ರಜೆಕ್ಲೇನು ಭಾರಿ ಸೂತ್ರ ರೀತಿಡು ಕಾಪೊಂದು ವರ್ಗುಡಾಯೆ ಓಲು ಕಷ್ಟಪತ್ತನವ ಅವು ಗಜೇಂದ್ರನ ಸೀಮೆಡಿಚ್ಚಿ ಕಷ್ಟಪಡ್ತಾವು ಮಾತೆಲ್ಲ ಎತ್ತು ಪೊರ್ಲುಡುಲ್ಲೇರು ಎತ್ತು ಸುಕಟ್ಟುಲ್ಲೇರು ಎತ್ತು ನೆಮ್ಮದಿಡುಲ್ಲೇರು ಐಕ ಪೂರ ಕಾರಣ ಯಾನೆ ಎಂಕ್ಲಲ್ಪ ಕಷ್ಟದ ಬತ್ತು ನಕ್ಲೆಗಿರು ಮಾತಾ ವ್ಯವಸ್ಥೆ ಬಂದಿನ ಯಾರು ಆಟ ದಾಳಿ ಬಂದ್ಕೂಡ ಎಲ್ಲ ಜೀವನಡು ಯಾತೋ ಮರ ಪುಟ್ಟದು ಮರ ಸಾಹಿತ್ಯದ ಕಾರಬಲ್ಲಿ ದಾರಾಡವ ಸಾಧನೆ ಮಾಡ್ಕೊಂಡು ಯೋಚನೆ ಮಾಡ್ತಾನೆ ಯಾರು